ಬಂಧುಲೆ ನಮಸ್ಕಾರ. ತುಳು ತುಡರ್ ಪಾತೆರ ಕತೆಕ್ ಏನು ಮಾತೇನೆಲ್ಲ ನಿಕ್ಲೇನು ಮೂಕಡೆ ಎತ್ಕೊನುವೆ. ಈ ದಿನ ಎಂಕಲೊಟ್ಟಿಗೆ ಈ ಒಂಜಿ ತುಳು ತುಡರ್ ಪಾತೆರ ಕತೆಟ್ ಬಿನ್ನೆರಾದ ಎಂಕಲೊಟ್ಟಿಗೆ ಪಾಲ್ಪಡೆ ಒಂದುಲ್ಲೇರು ಹಿರಿಯರಾಯನ ತಿಮ್ಮಪ್ಪ ಪೂಜಾರ್ಲು ಅಂಚನೆ ಚಂದ್ರಹಾಸ ಕಣಂತೂರು. ಯಾನು ಮಿಕ್ಲ ರಡ್ಡು ಜನಲ್ಲ ನಿಕ್ಲ ಮಾತ ಪರವಾದಲ್ಲ ಮೂಕಡೆ ಎತ್ಕೊನುವೆ. ತಿಮ್ಮಪ್ಪಣ್ಣ ನಮಸ್ಕಾರ, ಚಂದ್ರಹಾಸರೇ ನಮಸ್ಕಾರ. ನಮಸ್ಕಾರ ಬಂಧುಲೆ, ನಿಕ್ಲು ತಿಮ್ಮಪ್ಪಣ್ಣಲ್ಲ ನಿಕ್ಲು ಏತೋ ಬಾರಿ ತೂತರು ಕೇಂದರು ಅರ್ನ ಪಾತೆರ ಅಂಚನೆ ಚಂದ್ರಹಾಸ ಕಣಂತೂರ್ಲ ರಡ್ಡು ಜನಲ್ಲ ಪೆರಿಪುನಕಲು ಬೊಕ್ಕ ಟಿ ವಿಡು ತಂಡ ಆಕಾಶವಾಣಿ ತಂಡ ನಾಟಕ ತಂಡ ತುಳುತ ಪಾತೆರ ಕತೆ ಕವಿಗೋಷ್ಠಿ ಇಂದಿಟ ಮಾತ ಪಾಲ್ಪಡೆ ಒಂದು ಪುನಕಲು. ತಿಮ್ಮಪ್ಪಣ್ಣನ ವಿ4 ವಾಹಿನಿಡೆ ನಿಕ್ಲು ಎರಡು ಮೂರು ಸರ್ತಿ ಅರ್ನ ತುಳು ತುಳುವೆರ್ನ ರೀತಿ ರಿವಾಜುಲು ಪನ್ಪುನ ಅರ್ನ ಬೂಕದ ಬಗ್ಗೆ ಇಂಚಿಪಾರು ಪಾತೆರ್ದಿತ್ತೇರು. ಅಂಚನೆ ಅರು ತುಳುಕಾದು ತುಳುತ ಸಾಹಿತ್ಯ ತುಳು ನಾಟಕ ಇಂಚಿನ ಮಾತ ದುಂಬುಡ್ದಿಂಚ ಅರ್ನ ಜವನೇ ಜವನಾದ್ಯಗದ ಕಾಲಾಡ್ದಿಂಚಲ ಎಟ್ಟು ಪಾಲ್ಪಡೆವಂತನಾರು. ಬೇತೆ ಬೇತೆ ಸಂಘ ಸಂಸ್ಥೆದೊಟ್ಟಿಗೆ ಸೇರೊಂದು ಬೊಕ್ಕ ನಾಟಕ ಬರೆಯಿನಾರು ಅಂಚನೆ ತುಳುತ ಕವಿತೆ ಕತೆ ಇಂಚಿನ ಮಾತ ಬರೆಯಿನಾರು. ತುಳುತ ಬಗ್ಗೆ ಎಡ್ಡೆ ಒಂಜಿ ಪಲಬುಪ್ಪುನಾರು. ಇನಿಕಲ ಆರು ಅರ್ನೆಡ್ದು ಮಿತ್ತದ ಅಥವಾ ಅರ್ನೆಡ್ದು ಹೆಚ್ಚ ಪ್ರಾಯದಾಕಲಿನೊಟ್ಟಿಗೆ ಪೋದು ಪಾತರಕ ಪಾತೆರ್ದು ಒಂಜಾತ್ ವಿಚಾರಲೇನು ವಿಷಯಲೇನು ಮಾತ ತೆರಿಯೊಂದು ಐನು ಬೊಕ್ಕ 10 ಜನಕ್ಕೆ ಪನ್ಪುನಂಚಿನ ಅತ್ತಂಡ ಐನು ಬರೆದು ಪಿರ ಒಂಜಿ 10 ಜನಕ್ಕೆ ತೆರಿಪಾವನಂಚಿತನ ಮಾಮಲ್ಲ ಬೇಲೆನಾರು ಮಂತೊಂದುಲ್ಲೇರು. ಚಂದ್ರಹಾಸ ಕಣಂತೂರು ಅಂದ್ ಆರು ನಮ್ಮ ಪ್ರಾವಿಡೆಂಟ್ ಫಂಡ್ ಡಿಪಾರ್ಟ್ಮೆಂಟ್ ಉದ್ಯೋಗ ಇತ್ತೆ ನಿವೃತ್ತಿನ ಆತನಾರು. ಪ್ರವೃತ್ತಿಡು ಅಂದ್ ವೃತ್ತಿಡ್ದು ನಿವೃತ್ತಿ ಆಯಿರಂದಾಂಡಲ ಪ್ರವೃತ್ತಿ ಅರ್ನ ತುಳುವೆ ತುಳುತ್ತ ಅರಿಕತೆಯಲೊಪ್ಪು ಅತ್ತಂಡ ಯಕ್ಷಗಾನಲೊಪ್ಪು ಅತ್ತಂಡ ನಮ್ಮ ದೈವಾರಾಧನೆದ ಬಗ್ಗೆ ಅಧ್ಯಯನ ಮನ್ಪುನ ಅರ್ನ ಭಾರಿ ಒಂಜಿ ಒಂಜಿ ಪುದರ್ತದ ಪುದರ್ಕೊಣತನ ಚಿತ್ರೊಂಜಿ ಬುಕ್ಲ ತುಳುನಾಡದ ದೈವ ದೇವರ ದೈವಲ್ನ ಪಾಡ್ದನದ ಪಾಡ್ದನದ ಕ ಏನು ಮಾತ ಒಟ್ಟು ಮಂತದ ಆ ಪಾಡ್ದನದ ಕಥೆಯನ್ನು ಈ ಬುಕ್ ಕೂಡ ಕೊನೊಯ್ದಾರೆ. ಈ ಬುಕ್ದ ಬಗ್ಗೆ ನಮ್ಮ ನನೊಂಜಿ ಸರ್ತಿ ಪಾತೇರಿರಲ್ಲ. ಇನಿ ಎಂಕಲ್ ಪಾತೇರನ ಚಿತ್ತನ ವಿಚಾರ ಇಸಯ ಇಂಚಿನ ಪಂಡ ಅವು ಸೋಣ ಸೋಣ ತಿಂಗೊಳ್ದ ದಾದ ಪೊಲಬು ಇಂಚಿನ ಮಾತ ಸೋಣ ತಿಂಗೊಳ್ಡು ನಮ್ಮ ಹಿರಿಯಕಲ್ನ ಕಾಲಾಡು ನಮ್ಮ ದುಂಬುದ ಕಾಲಾಡು ಎಂಚ ಇತ್ತನು ಆ ಕಾಲಮಾನ ಎಂಚ ಇತ್ತನದು ನಮ್ಮ ದುಂಬುದ ಎಂಕಲ ಪಾತ್ರ ಕತೆಟ್ಟು ಆಟಿದ ತಿಂಗೊಳ್ದ ಬಗ್ಗೆ ಪಾತೆರ್ದಿತ್ತ ಡಾಕ್ಟರ್ ಗಣನಾಥ್ ಎಕ್ಕರ್ ಆಟಿದ ಇಂಚಿನ ಆಟಿದ ತಿಂಗೊಳ್ಡು ಇಂಚಿನ ಮಾತ ಇತ್ತನ ನಮ್ಮೊಟ್ಟಿಗೆ ಇತ್ತೆಂಚಿನ ಮಾತ ಉಂಡು ಈ ವಿಷಯ ಮಾತ ಪಾತೆರ್ದಿತ್ತೇರು ಮುರಾನಿ. ಇನಿ ಎಂಕಲು ಇತ್ತೆ ಈ ಒಂಜಿ ಸೋಣದ ಪೊರ್ತುಡು ಸೋಣದ ವಿಷಯ ಎಂಕಲೊಟ್ಟಿಗೆ ತಿಮ್ಮಪ್ಪ ಪೂಜಾರ್ಲು ಪಕ್ಕ ಚಂದ್ರಹಾಸಣ್ಣ ಚಂದ್ರಹಾಸ ಕಣಂತೂರು ಪಾತಿರಿಯರು ಉಳ್ಳೇರು. ಅಂಚ ಅದು ಚಂದ್ರಹಾಸಣ್ಣ ನಮ್ಮ ಇತ್ತೆ ಏನು ಸೋಣದ ಸೋಣದ ವಿಷಯನ ಸೊ ಪಾತೆರೆ ಸುರುಮನ್ಪುನಾಗ ಉಲ್ಪಡ್ದು ಸುರುಮನ್ಪೊಲಿ ತಿಮ್ಮಪ್ಪಣ್ಣ. ಸೋಣ ಬಣ್ಣ ನಮ್ಮ ಸದಾ ಆಟಿ ಪಿದಾಯಿ ಬಣ್ಣ ಸುರುಮನ್ಪೊಲಿ ಆಟಿ ಬಣ್ಣ ಸೋನು ಎದ್ಕೊಂಡು ಎದ್ಕೊಂಡು ತಯಾರಾಪಿನ ಒಂಜಿ ಸ್ವಲ್ಪ ಪೊರ್ತವು ಆಟಿ ಪಿದಾಯಿ ಪಾಡ್ದು ಅಲ್ಪ ಸೋನು ಎದ್ಕೊಂಡು ನಿರ್ಮಲ ಮಾಡ್ತದೆ ಬೊಕ್ಕ ಸೋನು ಎದ್ಕೊಂಡು ಆಟಿ ಪಿದಾಯಿ ಪಾಡ್ನಿಂದ ಬಂಡ ಆಟಿ ಪಿದಾಯಿ ಪಣ್ಣು ಅಣ್ಣಗ ಸಾಧಾರಣ ಆಟಿಡ್ ಹೆಚ್ಚು ಬೇಲೆ ಪೂಜೆ ಮಾತ್ರ ಅಪ್ಪ ಈ ಇಲ್ಲಿ ಮಾತ ಅಂತೆ ಅಲ್ಲಿ ಜನ ಪುಡಿಸೋ ತಪ್ಪುಂಡು ಅಪ್ಪ ಇಲ್ಲಿ ಕರಿ ಕಜಾವು ದಿಂಜಿ ತುಪ್ಪುಂಡು ಕರಿ ಕಜಾವು ಕುಳೆ ಮಾತಪ್ಪುಂಡು ಅಂಚೆ ವರ್ಷದ ವರ್ಷದ ಇಡೀ ಉಪ್ಪುಂಡು ಅವೇನು ಆಕಳು ಮಾತೆಲ್ಲ ಇಲ್ಲದ ಸೇರಿದೆ. ಈ ಅಟ್ಟ ಅಡಿಪುಣಿ ಮಾಡ ಅಡಿಪುಣಿ ಬೊಕ್ಕ ಗೋಡ ಅಡಿಪುಣಿ ಇಡೀ ಪೂರ ಅರ್ಥದ ಕಜಾವುಲೇನು ಪೂರ ಅಂತ ಅಡಿಪೇಡು ಪಾಡ್ದು ಕಾಂಟೇರು ಜಿಂಜಾದ್ ಐನು ಪೂರ ಪಿದಾಯಿ ತಾರ್ ದಕ್ಕುವೇರು. ಐದಕ್ಕ ಕೆಲವು ಬಾಜನ ಮಾತಪ್ಪುಂಡು ಗಲಸಂದಿನ ಬಾಜನ ಬಡ್ಚಿ ಬಾಂಡದು ಪನ್ನ ಯಪ್ಪ ಬೋಡಾಪಿನ ಅಂಡ್ ವರ್ಷೋಗರ ದೆಪ್ಪುಂಡು ಅಂಚಿನ ಸಾಮಾನ್ಯ ಮಾತ ಆಣಿ ಪಿದಾಯಿ ಪಾಡು ಪಿದಾಯಿ ಪಾಡ್ದ ಐನ್ ಪೂರ ದೆಕ್ಕದು ಇಲ್ಲನ್ ಪೂರ ಗಟ್ಟಿದ್ದು ಒಚ್ಚಿದ್ದು ನಿರ್ಮಲ ಮಂತದ್ದು ಅದಕ್ಕೆ ಆ ಬಾಜಾರಣಿ ಮಾತ್ರ ಪಿದಾಯಿಗ ಉಳಾಯ್ಕಂತದ್ದು ಪಿದಾವೆ ಜಾಗ ದೀಪೇರು ಅಂಚ ಆ ಉದಾಯ ಬಣ್ಣಗ ನನ ಬರ್ಪಿನ ತಿಂಗು ಸೋನ ಸೋನೋಡು ಬಕ್ಕಾಗ್ಲಿ ಬೇಲೆಗೆ ಬಕ್ಕ ಜತ್ತೆರಡ ಬೊಕ್ಕ ಇಲ್ಲಿ ನಿರ್ಮಲ ಮನ್ಪೇರು ಗುರ್ಸೋದಿಜ್ಜಿ ಒಂಜವು ಬಕ್ಕೊಂಜಿ ಸೋನ ಬಣ್ಣ ಬಾರಿ ಪವಿತ್ರ ತಿಂಗಳು ಸೋಣ ಪಂಡ ಇಂದುಲೇಡೆ 16 ತಿಂಗೊಳ್ಡು ಬಾರಿ ಒಂಜಿ ಎಡ್ಡೆ ತಿಂಗೊಳು ಪಂಡ ಸೋಣ ತಿಂಗಳು. ಅಂಚ ಈ ಸೋಣ ತಿಂಗೊಳ್ಗಾಕಲು ಅಂಚ ಆತೊಂಜಿ ಗೌರವ ಕೊರ್ಪಿ ಕೊರಂತಿ ಮಾನಾದಿಗೆ ಕೊರಂತಿ ಅಂಚ ಐನ್ ಎದುಕೊನೇರೆ ಬೋಡದು ಈ ಇಲ್ಲಿ ಮಾತ್ರ ಶುದ್ಧ ಮಾಡ್ತದೆ ನಿರ್ಮಲ ದೀದು ಐನ್ ಕಾತೊಂದು ಸೋನ ಬರ್ಪುಣು ಸೋನ ಉಳಾಯಿ ಬರ್ರೆ ಬೋಡದು ಪಂಡ ಈ ಆಟಿನ ಆಟಿನ ಪಿದಾಯಿ ಪಾಡಿರಕು ಪಂಡ ಈ ದರಿದ್ರವರ ಪಿದಾಯಿ ಪಾವಾಡು ಪಂಡ ಒಂಜಿ ಒಂಜಿ ಪಾತೆರ ಉಂಡು ಚಂದ್ರಸಣ್ಣ ಆಟಿ ನಮ್ಮ ಅದನ ಒಂಜಿ ಕಾರಣಗವು ಅನಿಷ್ಟ ಆತನ ದರಿದ್ರಂದ ಪನೊಂದು ಇತ್ತಿರತ್ತಂದೆ ಅತೆ ಅಂಡ ನಿಜವಾದಲ ಅಂಚಿತನದಾಲ ಅತ್ತಂದು ಅತ್ತು ಬಣ್ಣಗ ಅವೇ ನಂಗೆ ಆಟಿದ ತಿಂಗೊಳ್ಡು ತಿನ್ನಿಯರೆ ದಾಲ ಉಪ್ಪುಜಿ ಬಣ್ಣಗ ಬೇತೆ ಉತ್ಪತ್ತಿದಾಲ ಪೂಜಾ ಸಮಯಡು ಬೊಕ್ಕ ದಾಸ್ತಾನ ಮಂತದ ಏನೋ ಮುಗಿದುಪ್ಪುಂಡು ಮುಗಿಯುಂಡು ಸಾಧಾರಣ 15 ಆಟಿ ಶುರುವಾದ 15 ದಿನ ನಾಗನೆ ನಮ್ಮ ದಾಸ್ತಾನ ಮಂತದ ಏನೋ ಪೂರ ಮುಗಿಯುಂಡು ಅಂಚ ಬಾರಿ ಬಂಗಾರ ತಿಂಗಳು ಅನಿಷ್ಟದ ತಿಂಗಳು ಬೊಕ್ಕ ದಾಲ ಎಡ್ಡೆ ಲೇಸುಲು ಪೂಜಿ ಅಂಚಾದ ಆಟಿನ ಅಂತೆ ಅಂದ್ ಶೂನ್ಯ ಮಾಸ ಅಂದ್ ಅಂದ್ ದಾಲ ಲೇಸು ಪೂಜಿ ಎಡ್ಡೆ ಲೇಸುಲು ಪೂಜಿ ಆಂಡ ಈ ಆಟಿಡಿತ್ತನಾತ ಆಚರಣೆಲು ಅವು ಬೇತ ವಾ ತಿಂಗೊಳ್ಡಲ ಹೆಜ್ಜೆ ಏತ್ತೊಂಜಿ ಕಣ್ ಮಸ್ತ್ ಆಚರಣೆಗಳು ಮಸ್ತ್ ಆಚರಣೆ ಆತ ಆಚರಣೆ ಬೇತ ವಾ ತಿಂಗೊಳ್ಡಲ ಸೈತನಕ್ಲೆ ಬಳಸನ ಒಂದು ತಿಂಗಳು ನಿಜ ಅದು ಸೈತಿನಗಳ ತಿಂಗಳು ಪನ್ಪೇರು ಈ ಆಟಿ ತಿಂಗಳು ಸೈತಿನಕಲ ಸೈತಿನಕಲ ಇಂಚಿನ ಕಾರ್ಯ ಉಂಡು ಅವು ಈ ಆಟಿ ತಿಂಗಳು ಆಪಿನಿ ಸೈತಿನಕಲಿ ಮದ್ಮೆ ಮಲ್ಪುನ ಆವಡಿ ಆ ಪೂರ ಈ ಆಟಿ ತಿಂಗಳು ಮಲ್ಪೇರು ಅಂತ ಆಟಿ ತಿಂಗಳು ಸೈತಿನಕಲಿ ಸ್ವರ್ಗಲ ಜೀವನ ಪಾತ್ರ ಉಂಡು ದಾಪನ ಆಟಿ ತಿಂಗಳು ಈ ಸ್ವರ್ಗದ ಬಾಗಿಲು ಪಾರ್ದುಪ್ಪೇರು ಮುಚಿದುಪ್ಪೇರು ಅಂಚ ಆಟಿ ತಿಂಗಳು ಸೈತಿರ ಅಕಲಿ ಸ್ವರ್ಗ ಜೀವನ್ ಬೊಕ್ಕ ಸೋನೋಡು ಸ್ವರ್ಗದ ಬಾಗಿಲು ಜಪ್ಪುನ ಪೊರ್ತು ಸೋನೋಡು ಸ್ವರ್ಗದ ಬಾಗಿಲು ಜಪ್ಪುಂಡು ಅಂಚ ಎಡ್ಡೆ ತಿಂಗಳು ಆ ಲೆಕ್ಕ ನಮ್ಮ ಸೋನಗೊಂಜಿ ಬಾರಿ ವಿಶೇಷವಾಯಿನ ಮಾನದಿಗೆ ಇತ್ತೆ ಚಂದ್ರಸಣ್ಣ ಇತ್ತೆ ಅಂದ್ ಸೋನದ ತಿಂಗಳಿಗೂ ಇತ್ತೆ ಒಂಜಿ ವಿಶೇಷವಾಯಿನ ಮಹತ್ವ ಉಂಡು ಒಂದು ಸೋನದ ತಿಂಗಳು ನಮ್ಮ ಇಂಚಿನ ಮಾತ ಮಂತೊಂದು ಇತ್ತ ನಮ್ಮ ತುಂಬುದ ಕಾಲಡು ಸೋನ ಸೋಣ ನಂಗೆ ಸೋಣ ಸಂಕ್ರಾಂತಿ ಹಿಡ್ದು ನಂಗೆ ಸುರುವಾಪು ನಮ್ಮ ಸೋಣದ ಆಚರಣೆಗಳು ನಾವನ್ನ ಆಟಿಡು ಒಂಜಿ ತಿಂಗಳು ಈ ಗುಂಡದ ವಾಕಿಲು ಪಾಡ್ದುಪ್ಪುಂಡು ಪಾಡ್ದುಪ್ಪು ದೇವಸ್ಥಾನ ದೇವಸ್ಥಾನ ಕಾರ್ಯಕ್ರಮ ಉಪ್ಪುಂಡು ದೇವಸ್ಥಾನಡ್ ವೈದಿಕ ಪರಂಪರೆ ನಡಪುಂಡು ನೂಲು ವಾಡ್ನಕ್ಲನ ನೆಟ್ ಆ ವೈದಿಕ ಆ ಪರಂಪರೆ ಪೂರ ಉಪ್ಪುಂಡು ಆಂಡ ತುಳು ಏತರ ಒಂದು ಜನಿವಾರ ಪಾಡಂದನಕುಲು ಅಕ್ಲೆಗ್ ಆಟಿಡು ದಾಲ ಉಪ್ಪುಜಿ ಆ ತಿಂಗಳು ಪಂಡ ಗುಂಡದ ಬಾಕಿಲು ದೆಪ್ಪು ನಾವು ಆಟಿ ಸಂಕ್ರಾಂತಿ ದಾನಿ ಗುಂಡದ ಬಾಕಿಲು ಪಾಂಡ ಬೊಕ್ಕ ಗುಂಡದ ಬಾಕಿಲು ದೆಪ್ಪುನು ಸೋಣ ಸಂಕ್ರಾಂತಿ ಅಂಚ ಸೋಣ ಸಂಕ್ರಾಂತಿ ಹಿಡ್ದು ಬೊಕ್ಕ ನಂಗೆ ಈ ಸೋಣದ ಆಚರಣೆ ಪೂರ ಶುರುವಾಪುಂಡು ಪಂಡ ಸೋಣಡು ನಮ್ಮ ಒಯ್ಯಿನ ಮಾತ ಮನ್ಪುವ ಇಂಚಿನ ಮಾತ ಮನ್ಪುವ ಸೋನ ಸುರುಕು ಪಣ್ಣಗ ನಮ್ಮ ಸೋನ ಬತ್ತಿಂದ ಅಲ್ಪ ದುಂಬೊಂಜಿ ಕ್ರಮ ಇತ್ತು ಇನ್ನು ಸೋನ ಬತ್ತಿಂದ ಆನಿ ತಡ್ಡಿಯಾಗ ಒಂಜಿ ಪೂ ಪಾಡುನ ಕ್ರಮ ಇತ್ತು ತಡ್ಡೆ ಬರೆಪುನಿ ತಡ್ಡೆ ಬರೆಪುನಿ ತಡ್ಡಿಯಾಗ ಸೇಡಿಡು ಗೀಟು ಒಯ್ತದೆ ಸೇಡಿಡು ಅಂದ್ ಐದು ದುಂಬು ಇಲ್ಲಿನ ಅರ್ಥದ ಕಜೋ ಪಿದಾಯಿ ಪಾಡ್ದು ಒಂತ ಅಂಬಿ ಕಲ ಪೆರಡು ಪೆತ್ತದ ಅಂಬಿ ಪೆತ್ತದ ಅಂಬಿನ ಕಲತದೆ ಇಡೀ ಇಲ್ಲಿ ಪೂರ ಸುತ್ತ ತಲಿಪೆರಡು ಉಲಾಯಿ ಮಾತ ತಲಿತದಾದ ಬೊಕ್ಕ ತುಳಸಿ ಕಟ್ಟೆ ಸುತ್ತ ತಲುತ್ತದೆ ಶುದ್ಧ ಮಲ್ಪುನಿ ಲೆಕ್ಕಾಚಾರ ಪನ್ನ ಪೂಜೆ ಪುರ್ಸೊತ್ತು ಪೂಜೆ ಅದಕ್ಕೆ ತಲಿಪುನ ಮೂಲಕ ಇಲ್ಲಿ ಶುದ್ಧ ಮಲ್ಪುನಿ ಶುದ್ಧ ಮಲ್ತದಾಯಿ ಬೊಕ್ಕ ಈ ತಡ್ಡಿಯಾಗ ಸೇಡಿಡ್ ಬರೆಯರುಂಡು ಈಟ್ ವಯಸ್ಸು ಐದಕ್ಕ ಐಕ್ ಪೂ ಪಾಡುನ ಕ್ರಮ ಉಂಟು ಪೂ ಪಾಡ್ರಂಡು ಬೊಕ್ಕ ಪೂ ಪಾಡ್ನಗಲ ಅವು ನಮಕ ಮರಿಯಲದ ಪೊರ್ತುಗು ವಾ ಪೂ ತಿಕ್ಕುಂಡು ಐಟ್ ಒಂಜಿ ಆಚರಣೆ ಉಂಡು ತಡ್ಡೆ ಪೂ ಪಾಡ್ನೆಟ್ ಈ ತಡ್ಡೆದಜ್ಜಿನ ಎದ್ಕೊಂಡು ಒಂಜಿ ಕಾರ್ಯಕ್ರಮ ತಡ್ಡೆದಜ್ಜಿನ ಪೂಜೆ ಮಲ್ಪುನಂಚಿನ ಸೋಣ ಸುರುತ್ತಾಪಗ ಐಕ್ ತಡ್ಡೆದಜ್ಜಿನ ಎದ್ಕೊಂಡು ಐಕ್ ಒಂಜಿ ಕೊಲ್ಲಪೂ ಒಂದು ಬೋಡು ಕೊಲ್ಲಪೂ ಒಂದು ಪೂ ಹತ್ತವು ಈ ಕುಡುನು ನೀರಿಡು ಪಾಡ್ದು ಐದು ಬೊಕ್ಕ ಐಕ್ ಮಂಜಲ್ ಬೆರಕೆ ಮಂತದು ಐನು ಒಂಜಿ ದಿಕ್ಕಡು ಭೂಮಿಡು ಪಾಡುವೆರು ಮಣ್ಣಿಡು ಪಾಡುವೆರು ಒಂಜೇ ದಿಕ್ಕಡು ಪಾಡ್ದು ಐಕ್ ಒಂಜಿ ಕರ ಮುಚ್ಚುವೆರು ಕರ ಮುಚ್ಚುವೆರು ಅವು ಒಂಜಿ ಸೋಣಗು 4 ದಿನ ಒಪ್ಪುನಾಗ ಪಾಡುವೆರು ಈ ಸೋಣ ಸುರುತ್ತಪಾಗ ಮುಂಗೆ ಬರಪುಂಡು ಪೊರ್ಲು ಕೊಡಿತು ಉದ್ದ ಉದ್ದ ಬರಪುಂಡು ಐಟ್ ಇರ ಇರ ಪೂರ ಮಂಜಾಳ ಆದುಪ್ಪುಂಡು ಆ ಮಂಜಾಳು ಬೆರಕೆ ಮಲ್ತಿರ್ತಾದ ಮಂಜಾಳು ಆದುಪ್ಪುಂಡು ನಂಗೆ ದೂರ ತೂನಾಗ ಮಂಜಾಳು ಪೂತ ಲೆಕ್ಕನೆ ತೋಜುಂಡು ಅಂಚ ಆ ಐಕ್ ಕೊಲ್ಲಪು ಒಂದು ಪನ್ಪುಂಡು ಐನೆ ಅವೆ ತಿಮ್ಮಪಂಡೆ ಪಂಡ್ಲೆಕ್ಕ ಸೇಡಿ ಬರೆದು ತಡ್ಯೋಗು ಈ ಕೊಲ್ಲಪು ಬೊಕ್ಕ ಮಂಜಾಳು ಪೂವೆ ಆವಡ್ದುಂಡು ಐಕ್ ಕಕ್ಕೆ ಬಂದು ಪನ್ಪೇರು ಮಿಠಾಯಿ ಬಂದು ಪನ್ಪೇರು ಆ ಪೂನು ಪಾಡ್ದು ಈ ತಡ್ಡದಜ್ಜಿನ ಒಂಜಿ ಎಲ್ಕೊಂಡಂಚಿನ ಒಂಜಿ ಕಾರ್ಯಕ್ರಮ ಸೋಣದ ಸುರುಕು ಬೊಕ್ಕ ಚೌತಿದಾನಿ ತಡ್ಡದಜ್ಜಿನ ಪಿದಾಯಿ ಪಾಡ್ನು ಚೌತಿದಾನಿ ಪಿದಾಯಿ ಪಾಡ್ನು ಚೌತಿದಾನಿ ಪಿದಾಯಿ ಪಾಡ್ನು ಅವುಲ ಅಂಚೆನೆ ಆನಿ ಎಂಚಿನ ಮನ್ಪೇರು ಬಣ್ಣಾಗ ಒಂಜಿ ಆಣಗ್ ಸೀರೆ ತುತ್ತಾವೇರು ಒಂಜಿ ಆಣಗ್ ಸೀರೆ ತುತ್ತಾದೆ ಆಣನ ಕೈಟ್ಟು ದೋಸೆ ಕೊರ್ಪೇರು ಒಂಜಿ ಕೈಟ್ಟು ದೋಸೆ ಬೊಕ್ಕ ಒಂಜಿ ಕೈಟ್ಟು ಒಂಜಿ ಕರುಂಬುದ ಒಂಜಿ ದಂಟೆ ದಂಟೆ ಒಂಜಿ ಬೆತ್ತದ ಲೆಕ್ಕ ಕರುಂಬುದ ಕೊರ್ದು ಐನು ಆಯನ್ ಪಿದಾಯಿ ಗಡಪುಡುವೆರು ಅಜ್ಜಿನ ಅಜ್ಜಿ ಆಯನ ಅಜ್ಜಿನ ವೇಷ ಬರ್ದೆ ಆಯನ್ ಪಿದಾಯಿ ಗಡಪುಡುವೆರು ಆಯ ತೋಟಗು ಪೋದು ಈ ದೋಸೆ ಎಲ್ಲ ಕರ್ಮುಂಡ್ಲ ತಿಂದದು ಬೊಕ್ಕ ಸೀರೆ ಪೂರ ಮಾತದು ಬಡ ಆಣೆ ಆದ್ ಅಂಚ ಅಜ್ಜಿನ ಗಿಡಪುನ ಬಣ್ಣಂಜಿ ಲೆಕ್ಕ ಅನಿಷ್ಟನು ಬಿದಾಯಿ ವಾಡ್ನೊಂದು ಲೆಕ್ಕ ಸೋನೋಡು ಅಂಚ ಒಂಜಿ ತಡ್ಡೆದ ದಾದಾಂಡ್ಲ ಇಲ್ಲಡ್ ಬಿತ್ತಲ್ಡದಲ್ಲ ಅನಿಷ್ಟ ಇತ್ತನದನ ಐನೊಂಜಿ ಅಜ್ಜಿನ ಒಂಜಿ ಸ್ವರೂಪಡೈನ್ ನಮ್ಮ ತೂದು ಐನ್ ಆ ರೂಪಡೈನ್ ಪಿದಾಯಿ ಪಾಡಗ ಅಂದ್ ಅಂಚ ಅದು ಪೆರ್ಲೆ ಅದೇ ಆ ಅಜ್ಜಿನ ಅವೇ ತಿಮ್ಮಪ್ಪಣ್ಣೆ ಬಣ್ಲಕ್ಕ ಅವೇ ಈ ಬಲೀಂದ್ರನ ಅಪ್ಪೆ ಅಂದ್ರ ಒಂಜಿ ಅವು ಪನ್ನಗ ಐಟ್ ಒಂಜಿ ಒಂದು ಕತೆ ಉಂಟು ತಾಪಣ್ಣ ಈ ಬಲೀಂದ್ರಾಗಿ ಒಂಜಿ ಸೊನ್ಪತ್ತೊರ್ಂಬ ಯಾಗ ಮಲ್ಪೋಯಿ ಮೂದನೇ ಯಾಗ ಮಲ್ಪನಾಗ ಅಲ್ಪ ವಾಮನ ವಾಮನ ರೂಪ ನಾರಾಯಣ ದೇವರು ವಾಮನ ರೂಪಡು ಬರ್ಪೇರು ಮತ್ತು ಅಲ್ಪ ದಾನಕ್ಕೆ ಏನ್ಬೇರು ದಾನಕ್ಕೆ ಎಂದಾದ ಏತಕ್ಕೆ ಎಂಚಿನ ಕೊರಡಿಕೆ ಅಂದಾಗ ಅಲ್ಲಿ ಮೂಜಿ ಮುಟ್ಟು ಕೊರನ ಯಾವು ಬೇತ ಹೆಂಗೆ ದಲ ಬಡ್ತೀನಿ ಮೂಜಿ ಮುಟ್ಟು ಮೂಜಿ ಪಾದ ಏತು ಬಂತು ನಿನ್ನ ಆತ ಜಾಗ ಕೊರಲ ಅಂತ ಐಕಾಯಿ ಬಾರಿಂದ ಹೇಳಿ ಕೇಳ್ವಿ ಈ ಮೂಜಿ ಮುಟ್ಟು ದಾದ ಮಲ್ಪಾರ ಅಂತ ಆಕ ಐಕ ವಾಮನ ಪನ್ಪೇರಾರು ಒಂಜಿ ಮುಟ್ಟು ಡ್ಯಾನೆ ಒಂದು ತೋಟ ಮಲ್ಪವೆ ಬಾರ ನಡ್ಪವೆ ಕಂಗು ನಡ್ಪವೆ ಬುಕ್ಕೊಂಜಿ ಮುಟ್ಟುಡು ಗೈ ಒಂದು ಬುಳೆ ಮಲ್ಪ ಬಾರದ ಬುಳೆ ಮಲ್ಪೆ ಬುಕ್ಕೊಂಜಿ ಮುಟ್ಟುಡು ಏನು ದೇವಸ್ಥಾನ ಕಟ್ಟವೆ ಗುಡಿಗುಂಡ ಕಟ್ಟವೆ ಇಲ್ಲು ಕಟ್ಟವೆ ಅರಮನೆ ಕಟ್ಟವೆ ಅದೇ ಮೂಜಿ ಮುಟ್ಟು ಯಾವೊಂದು ಪನ್ಪೆ ಅಂಚ ಆ ಮೂಜಿ ಮುಟ್ಟು ಕೊರ್ನಾಗ ರಡ್ಡೆ ಮುಟ್ಟು ಡಮ್ಮೆನ ಇಡೀ ಭೂಮಿನ ಲಪ್ಪ ಇರ ಒಂಜಿ ಮುಟ್ಟು ಒರಿ ಉಂಡು ಅಲ್ಪ ಒಂಜಿ ಮುಟ್ಟು ಒರಿನಾಗ ಅಂದೇನು ಓಡೆ ಜೀವಳಿಕೆ ಆಕಿರಿಗಾಯ ಪನ್ಪೆ ಅನ್ನ ತರೆಕ್ ದಿಲೆ ಬೇತೆ ಜಾಗಿಜ್ಜೆ ತರೆಕ್ ದಿಲೆ ಅಂಚ ಆ ತರೆಕ್ ದೀದಾದ್ ಪನ್ಪೆರ ಇನ್ನಿದ್ ಬೊಕ ಈ ಮುಲ್ಪರ್ದು ಈ ಬುಡ್ದು ಪೋಡು ಒಂದು ಮುಲ್ಪ ನಾನು ಇವಂತೆರ ಬಲ್ಲಿ ನಾನು ನಿಂದು ನಿನ್ನ ರಾಜ್ಯ ಅತ್ತು ಈ ಪೋಡು ಒಂದು ಪೋಡು ಬಣ್ಣಾಗಿ ತುಳುನಾಡ್ದ ಮಿತ್ತು ಬಾರಿ ಮೋಕೆ ಇತ್ತದೆ ಈ ಜನಕುಲ ಮಿತ್ತು ಬಾರಿ ಮೋಕೆ ಇತ್ತದೆ ಅಂಚೆಯನ್ನ ಈ ಪ್ರಜೆಗಳನ್ನು ಎಂಚ ಬುಡ್ದು ಪೋಡಿ ಆನಂದ ಅಲ್ಪ ಬುಲಿಪೋಯಿ ಬಲಿ ಚಕ್ರ ಬುಲಿಪೋಯಿ ಬುಲಿಪುನಾಗ ವಾಮನೆ ಪನ್ಪೇರು ತವನ್ ಈ ಬುಲಿ ಪೋಡ್ಚಿ ಬುಲಿ ಈ ಸಂತೋಷ ಪೋಲ ಅಪ್ಪ ಯಾನ್ನ ಎನ್ನ ಜನಕುಲೆನ್ ತುಯ್ಯಾರೆ ಕೈ ಕಂಜಿಲೆನ್ ತುಯ್ಯಾರೆ ಅಪ್ಪ ಬರೋಡು ಕೇನ್ವೆ ಕೇನ್ನಾಗ ಅವಮನೆ ಪನ್ಪೇರು ಈ ಆಟಿಡ್ ನಿನ್ನ ಬೇಲೆದಾಯನ ಕಡಪೊರ್ಲ ಆಟಿಡ್ ಒಂಜಿ ತಿಂಗಳು ಆಯ್ ಬಾತ ತೂದು ಪೋವಡು ಸೋನೋಡು ನಿನ್ನ ಅಪ್ಪೇನ ಕಡಪೊರ್ಲ ಆಲ್ ಬಾತ ತೂದು ಪೋವಡು ಬೊಂತೇಲ್ದ ಕೊಡಿ ಬರ್ಬೋಗು ಮೂಜಿ ದಿನ ಈಯೇ ಬಲ ಅಂಚೈ ಆಟಿ ಕಳೆಂಜೆ ಎನ್ನ ಲೆಕ್ಕೊಡು ಅವು ಬಲೀಂದ್ರನ ಬೇಲೆದ ಅದು ಸಾಧ್ಯತೆ ತತ್ರ ಉಂಡು ವಾಮನನ ವಾಮನನ ಕೈಟ್ಲ ಆ ತತ್ರ ಉಪ್ಪುಂಡು ವಾಮನ ಉಂಡು ಅಂಚೆ ಈ ಸೋಣು ಬರ್ಪಿನ ಇದೆ ನಮ್ಮಂಜಿ ಆಟಿ ಕಳೆಂಜಿ ಬತ್ತಿಲೆಕನೆ ಸೋನೋಡು ಒಂಜಿ ಸೋನದ ಮದಿಮಾಲಂದು ಬರೋದು ಇಲ್ಲಡೆ ಬರೋದಿತ್ತು ಅವನ ಮಾದಿರ ಮಾದಿರ ನಲಿಪವನ ಕ್ರಮ ಇತ್ತು ಸೋನದ ಮದಿಮಾಲ ಪನ್ಪೆರೆ ಅಂಚೆ ಈ ಸೋನುಲ್ಲ ಸೋನದ ತಿಂಗೋನುಲ್ಲ ಅವು ಮದಿಮಾಲಂದೇ ಪನಂತೀರು ಸೋನ ಬಂಡು ಒಂಜಿ ಮದಿಮಾಲ ಲೆಕ್ಕ ತಿಂಗೋಲು ಪೊರ್ಲದ ತಿಂಗೋಲವು ಅಂಚೆ ಮದಿಮಾಲನ ತಿಂಗೋಲು ಅಂಚ ಈ ಮದಿಮಾಲೆ ಆ ಸೋನದ ಮದಿಮಾಲ ಪಣ್ಣ ಇಂಕ್ ತೋಜುಂಡು ಅವು ಈ ಬಲಿ ಅಂದ್ರೆ ಅಪ್ಪೇನೆ ಅದು ಪೆರ ಸಾಧ್ಯತೆ ಉಂಡು ಒಂದು ಅವೇನೊಂಜಿ ಚಿತ್ರಣ ತೋಜವನಿ ಒಂದೊಂಜಿ ಸಂಶೋಧನೆಗೊಂಜಿ ವಿಷಯ ಅಂತ ಅಂಚ ಬೊಕ್ಕ ದೀಪಾವಳಿ ದಪ್ಪ ಮೂಜಿ ದಿನ ಆ ಬಲಿಯಿಂದನೇ ಬರ್ಪೆ ಬನ್ನಿ ನಂಬಿಕೆ ಉಂಟು ಅಂಚ ಮುಕ್ಕು ಬನ್ ಬಲಿಯಿಂದ ಬನ್ನಾಗ ಆಗ್ಬೋಡಾಯನ ಮಾನಾದಿಗೆ ಆಗ ಗೌರವನು ಆ ಜನಕುಲು ಕೊರಡು ಬನ್ಪಿನ ಬನ್ಪೆ ಇಂಚಿಂಚಿನೇ ಕೊರಡು ಆಗಿಂದ ಕೊರಂದ ಇತ್ತಿನಗಲೆಗೆ ಆ ದಟ್ಟ ದರಿದ್ರ ಬಾರಡು ಬಂದು ಶಾಪ ಕೊರ್ಪೇರು ವಾಮನ ದೇವರು ಏರಾಯನಕುಲು ಬಲಿಗೆ ಬಣ್ಣಾಗ ಆಗ ಮರ್ಯಾದೆ ಕೊರ್ಪುಜೇರ ಆ ಈ ರೀತಿ ನಡಪುಜೇರ ಅಕಲೆ ಒಂಜಿ ಶಾಪ ಕೊರ್ಪೇರು ಅಂಚ ಐಕು ಬಾಡ ಜನಕುಲು ಇನಿಲ್ಲ ಈ ಬಲಿಯಂದ್ರ ಒಂಜಿ ಲೆಪ್ಪುನ ಕ್ರಮ ಬಲಿಯಂದ್ರ ಬಲಸನ ಕ್ರಮ ಅವೇನೆ ಬಾರಿ ನಿಷ್ಠೆಡ್ ಮಲ್ಪೇರಿ ಅವಲ ಬೆನ್ನಿ ಬೇಸಾಯದ ಬಾರಿ ಗೌಜಿ ಮಲ್ಪೇರು ಗೌಜಿ ಇಡ್ಲ ಬೊಕೊಂಜಿ ಕ್ರಮಬದ್ಧವಾದ ಮಂತೊಂದು ಈ ಸೋನ ಶುರುವಾನಗನೆ ಸೋನದ ಬರ್ಸ ಈ ಮಕ ನಕ್ಷತ್ರದ ಅತೆ ಅಂದು ಸೋನ ಸಂಕ್ರಾಂತಿ ನಕ್ಷತ್ರದ ಬರ್ಸ ಬರ್ಪುಂಡು ಅವು ಬುಳೆಕ್ ಬಾರಿ ಅಡ್ಡೆ ಅವ ಅಂದ್ರೆ ಪೊಟ್ಟೆ ಆದುಪ್ಪುಂಡು ಈ ಆಟಿಡ್ ನಡ್ನ ನೇಜಿಪುರ ಈ ಸೋನಗಣ ಪೊಟ್ಟೆ ಆದುಪ್ಪುಂಡು ಅವಾಗ ಈ ಬರ್ಸ ಮಕ್ಕೆ ಬರ್ಸ ಬತ್ತಂಡ ಅವು ಬಾರಿ ವರನ ಲಕ್ಕುಂಡು ನೇಜಿಲು ಪೊಟ್ಟೆ ಪುರ ಬಾರಿ ಪೊರ್ಲುಡು ಬರ್ಪುಂಡು ನಾನು ಬೊಕ್ಕ ಈ ಬರ್ಸ ಶುರುವಾನಾಗ ಹಳ್ಳಿಲಡು ಪೂರ ತರಕಾರಿ ಬಿತ್ತು ಕಟ್ಟುಂಡು ಸಾಧಾರಣ ಒಂಜಿ ಎರಡು ವರ್ಷ ಪೂರ್ಣಾಗನೆ ತರಕಾರಿ ಪೂರ ಬಿತ್ತು ಅವು ಸಾಧಾರಣ ನೀರಿನ ಅಷ್ಟಮಿಗಾನಾಗ ಕೊಯ್ಯರ ಹಾಪುಂಡು ಅಷ್ಟಮಿಗಾನ ಕೊಯ್ಯರ ಅವು ಬೆಂಡೆಕಾಯಿ ಬತ್ತಾನೆ ಪೀರೆ ಬಟ್ಲಾಯಿ ಕಂಚಾಲ ಬೊಕ್ಕ ತುರೆ ಕುಂಬುಡ ಕೆಂಬುಡೆ ಒಂದು ಪೂರ ಆಯ್ತು ಬೊಕ್ಕೊಂಜಿ ಕಟ್ಟುಂಡು ಈ ಕೆಂಬುಡೆಗೆ ಬೊಕ್ಕ ತುರೆಕ್ ಯಾಕೊಂಜಿ ಬಯಕೆ ಉಂಡು ಕಟ್ಟುಂಡು ಪೂ ಪಾಯರ ಆನಗ ಐಕ ಐತ ಇರೆಟ್ಟು ನುಪ್ಪುಲ ಮೀನ್ ದಗಜಿಪುಲ ಪಾಡ್ದು ಏನು ಕಟ್ಟುವೇರು ಕಟ್ಟುದೀಪುರ ಅವು ಬಯಕೆ ಪಾಡ್ನು ಇಜ್ಜಿಂಡ ಪೂ ಉಂತುಜಿ ಕಟ್ಟು ಅಂಚೆ ನಾವು ಕುಂಬುಡಾಂಡ ಐಕ್ ಮೀನು ಪಾಡುಜೇರು ಮೀನ್ ದಗಜಿ ಪಾಡುಜೇರು ನುಪ್ಪುಲ ಬೊನ್ನಿ ಎಲ್ಲ ಮಿಕ್ಸ್ ಮಾಡ್ತದೆ ಬೆರಕೆ ಮಾಡ್ತದೆ ಐನ ನೀರೆಟ್ಟು ಕಟ್ಟದು ಬಯಕೆ ಮಾಡುವರು ಅವು ಒಂಜಿ ಕಟ್ಟವು ಪೊರ್ಲದ ಕಟ್ಟವು ಎಡ್ಡೆ ಆಚರಣೆ. ತರಕಾರಿ ಕಾಯಿ ಕಾಯಿ ಪೂಲುಗಳ ಬಯಕೆ ಪಾಡ್ನಂಜಿ ಉಂಡು ಬಂದು ಅರಮನೆಗಿಂತ ಬಯಕೆ ಪಾಡ ತರಕಾರಿಗಳ ನಮ್ಮ ಆತ ಪ್ರೀತಿ ಇನ್ನು ಆ ಮೋಕೆ ನಮ್ಮ ಇನ್ನು ಬೆಳೆಪಾವು ಅವೇ ಒಂಜಿ ಮೋಕೆ ದೈತ್ಯ ನಮ್ಮ ಬೆಲ್ಲ ಬೆಲ್ಲ ಮೀನು ದೀಪನ ಕ್ರಮ ಇತ್ತು ಇಜ್ಜೋಡು ತುರೆಕ್ ಬೆಲ್ಲ ದೀಪೇರು ಬೆಲ್ಲ ದೀಪ ಬೆಲ್ಲ ದೀಪನ ಕಟ್ಟು ಐಕೆ ಐಕಂಜಿ ಇತ್ತದ ಐನಂಜಿ ನಮ್ಮ ಹೊಸ ಕಾಲದ ವಿದ್ಯಮಾನದ ಪ್ರಕಾರ ಇನ್ನು ಇಂಚ ಏನು ವಿಶ್ಲೇಷಣೆ ಮನ್ಪೇರಂದು ಪಂಡ ಈ ಬೆಲ್ಲ ಚೀಪೆ ತುಲೆ ಆತನಾಗ ಪೂರ ಈ ಜೇನು ಅವಡು ಪಿರಂಜ ಅವಡು ಮತ್ತೆ ಬರ್ಪುಂಡು ಈ ಪರಾಗಸ್ಪರ್ಶ ಆಯರೆ ಬೋಡಾದಲ್ಲ ಒಂಜಿ ಏನು ಆಕರ್ಷಣೆ ಮನ್ಪೇರ ಬೋಡಾದ ಬೆಲ್ಲದ ಪರಿಮಳ ಐತ ಚೀಪೆಗೆ ಬತ್ತನದಾಂಡ ಅವಾಗ ಮಾತ ಪೂಕು ಪರಾಗಸ್ಪರ್ಶ ಮತ್ತೊಂದು ಹೋಗೋಣ ಮಾತ ಕಾಯಿ ಆಯರೆಲ್ಲ ಒಂಜಿ ಅನುಕೂಲ ಆಪುಂಡು ಇತ್ತದ ಒಂಜಿ ವೈಜ್ಞಾನಿಕವಾದ ಲೆಕ್ಕಾಚಾರ ಇಂಚಿನ ಮಂತಿರ್ಲಿಲ್ಲ ಆಯ್ತಾ ಪಿರ ಒಂಜಿ ಹಿನ್ನೆಲೆ ಉಪ್ಪುಂಡು ಐಕ್ ಐಕ್ ಒಂಜಿ ಹಿನ್ನೆಲೆ ಉಪ್ಪುಂಡು ಇಂಚಿನ ಏಟ್ ಅರ್ಥ ಉಪ್ಪುಂಡು ಐಕ್ ಕಾರಣ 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 ಉಪ್ಪುಂಡು ಐಕ್ ಪಕ್ಕಡೆ ಒಂಜಿ ಆಚರಣೆ ಮನ್ಪುಜೇರು ನಮ್ಮ ಮೂಢನಂಬಿಕೆ ಅಂತ ಮನ್ಪ ಮೂಢನಂಬಿಕೆ ಅತ್ತವು ಮೂಲ ಮೂಢನಂಬಿಕೆ ಮೂಢನಂಬಿಕೆ ಆ ಮೂಢನಂಬಿಕೆಗೆ ಒಂಜಿ ದಾದಾಂಡ ಒಂಜಿ ಕಾರಣ ಅರ್ಥ ಉಂಟು. ಬೊಕ್ಕ ಅಕ್ಕಲು ಆ ಕಾಲದ ಪೊರ್ತುಡೆ ಕಂಜಿ ಪುದರ್ದಿ ದುಪ್ಪೇರು ಅತ್ತೆ ನಮಕಿತ್ತೆ ರಡ್ಡು ದೃಷ್ಟಿ ಬರು ಒಂಜೆಂಚವನ್ನ ಈ ಪೂ ಬೋಣಗನೆ ಆ ಸರ ಪೂ ತಾಳೊಂದು ಉಪ್ಪುಂಡು ಐಕ್ ಒಂಜಿ ಕನ್ನ ದೃಷ್ಟಿ ಬೋರ್ನು ಪನ್ಪಿನ ನಂಬಿಕೆ ಲಪ್ಪುಂಡು ಕೆಲವು ಕನ್ನ ದೃಷ್ಟಿ ಇಡೀ ಪೂಲ್ ತಾಳುಂಡು ಐಕ್ ಆ ಕನ್ನ ದೃಷ್ಟಿಲ ಪೋವಡು ಬೊಕ್ಕ ಈ ದೈತ ದೋಷಲ ಪೋವಡು ಐಕ್ ಒಂಜಿ ಆಸೆಲ ಪೋವಡು ಪನ್ಪಿನ ಕೊಡಿ ಬಯಕೆಯನ್ನು ಒಂಜಿ ಪಾಡ್ನಂಜಿ ಕ್ರಮನ್ ಕಂತು ಪೆರೆಯರು. ಬೊಕ್ಕ ಈ ಸೋನಾಡು ವಾರಡು ಮೂಜಿ ದಿನ ಭಾರಿ ವಿಶೇಷ ದಿನ ಅಂತ ಮನ್ಪುಂಡು ಸೋನಾಡು ಸೋಮವಾರ ಶುಕ್ರವಾರ ಬೊಕ್ಕ ಶನಿವಾರ ಅವು ಈ ಮೂಜಿ ಮೂಜಿಯನ್ನು ಶೋಕ ಸೋನಾಡು ಭಾರಿ ವಿಶೇಷ ದಿನ ವಿಶೇಷ ಬಣ್ಣ ಎಡ್ಡೆ ದಿನ ಅಂದ ಆನೆ ಅಂಚಾದ ಈ ಪೊಂಜೋಲು ಪುರ ಈ ಐತಾದ ತರಕ ಪೂ ಪುರ ದೀದು ಜಾಜಿ ಮಲ್ಲಿಗೆ ಪುರ ದೀದು ಅಪ್ಪ ಈ ಮಲ್ಲಿಗೆ ಜಾಜಿ ಪುರ ಈ ಸೋನಾಡು ಜಾಸ್ತಿ ದೀದು ಈ ಹರಿಯೋನೋಡು ಹಣ್ಣು ಕಾಯಿ ಪುರ ಪತ್ತೊಂದು ದೇವಸ್ಥಾನ ಪುರ ಪೋಪುನಂಜಿ ಅವು ಭಾರಿ ಒಂಜಿ ಆಟಿ ತಿಂಗಳು ಇಡೀ ಪೋದಲ ಪೂಜೆ ಪೂಜೆ ಜೋರದ ಬರ್ಸಲ ಉಪ್ಪುಂಡು ಈ ಪರ್ತನ ಸೋನವನ್ನ ಒಂಜಿ ಅದೋಟು ಬರ್ಸ ಬರೋದು ಬರ್ಸ ಬರೋದು ಬೊಕ್ಕ ಸೋನಡ ಉಪವಾಸ ಪತ್ತನೆ ಕ್ರಮ ಉಂಟು. ಈ ಆಂಜೋಲು ಸೋಮವಾರ ಬೊಕ್ಕ ಶನಿವಾರನು ಉಪವಾಸ ಪತ್ತಿರ ಆನೆ ಒಣಸು ಮಲ್ಪುಜೆರ್ ಅಪನ ಒಂಜಿ ದೇವರಿಗೆ ಎಡ್ಡೆ ದಿನ ಪನ್ಪಿನ ಲೆಕ್ಕೊಡು ಸೋಮವಾರ ಬೊಕ್ಕ ಶನಿವಾರ ಆಂಜೋಲೆಗ್ ಬೊಕ್ಕ ಶುಕ್ರವಾರ ಪೊಂಜೋಲೆಗ್ ಸೋನ ಶುಕ್ರವಾರ ಬಂದ ಅಕುಲು ಆನಿ ಉಪವಾಸ ಇತ್ತದೆ ಆ ಒಂಜಿ ವ್ರತವನ್ನು ಆಚರಣೆ ಮಲ್ಪುವೆರ್ ಇವರು. ಸೋನ ತಿಂಗಳ ಪಗ ಒಂಜಿ ಉಪವಾಸದ ಉಪವಾಸ ಪೊನ್ನುಲೆಗ್ ಶುಕ್ರವಾರ ಆನುಲೆ ಸೋಮವಾರ ಶನಿವಾರ ಆಂಜೋಲೆಗ್ ದುಮ್ಮದ ಕಾಲಡ್ ಮತ್ತೆ ಏನು ಬಾರಿ ಒಂಜಿ ನಿಯತ್ತಾದ ಇತ್ತವಲ ಒಂತೆ ಇಲ್ಲಡ ಮತ್ತೆ ಹಿರಿಯಕ್ಕಲು ಉಪ್ಪುನಂಚಿತ್ತನ ಕಡೆಟ್ಟು ಅಥವಾ ಅತ್ತಂದಾಣ ಒಂತೆ ಗ್ರಾಮೀಣ ಪ್ರದೇಶ ಉಪ್ಪುನಕಲು ಒಂತೆ ಪಾಲನೆ ಮಂತೊಂದು ಲೆರದಾದನ ಎಂಚವನ್ ಚಂದ್ರ ಸಣ್ಣ ಅತ್ತೆ ಬೊಕ್ಕ ಪಂಡ ಇತ್ತದ ಸಂದರ್ಭ ಅಲ್ಲ ಇಂಚ ಮಾತೆರೆಗ್ಲ ಅನುಕೂಲ ಪೂಜಿ ಸಮಯ ಅನುಕೂಲ ಕಮ್ಮಿ ಉಂಟು ಬೇರೆ ಜಾಸ್ತಿ ದುಂಬದ ಕಾಲಡು ಪೂರ ಬಾರಿ ಬರಗಾಲ ಇತ್ತಂದ್ರೆ ಇದು ಆಟಿ ಕರಿದು ಸೋಣ ಬತ್ತನಲ್ಲ ಬರಗಾಲ ಪೋಪುಣದ ಮಣಿಯರ ಆಪುಜಿ ನಂಕ್ ಬೊಕ್ಕ ಕೊಯ್ದು ಬಾರು ಬರ ಬೊಕ್ಕ ಉಳ ಬೊಕ್ಕ ಬರೋಡು ಬೊಕ್ಕ ಬರೋಡು ಆಂಡ ಬೇಲೆಗೆ ಪೋಪುಣಕ್ಕೆ ತೊಂದರೆ ಪೂಜಿ ಬರ್ಸ ಬರ ಕಮ್ಮಿ ಆಪುಂಡು ಅಂಚ ಒಂತೆ ಬರಗಾಲ ಒಂತೆ ಕಮ್ಮಿ ಆಪುಂಡು ನಟ್ಟಿದ ಬೇಲೆ ಶುರು ಆಪುಂಡು ನಟ್ಟಿದ ಬೇಲೆ ಆಟಿಡ ಆದುಪುಂಡು ಆದುಪುಂಡು ಬೇತೆ ತೋಟದ ಬೇಲೆ ತೋಟದ ಬೇಲೆ ತಪ್ಪು ದೀಪನ ತರಕಾರಿದ ಬೇಲೆ ಸೋನೋಡು ಆಂಜೋಲೆಗ್ ಈ ತಾರದ ಮುದೇಲು ಬುಡ್ಪಾವನೆ ಸೋನೋಡೆ ತಾರದ ಮುದೇಲು ಬುಡ್ಪಾದೆ ಐಕ್ ಇಟ್ಟುವನ್ನ ಕಾಯ್ದ ತಪ್ಪು ಮುಂಡೆವದ ತಪ್ಪು ಮುಂಡೆವದ ಇಡೀ ದಂಡು ಐನ್ ಮಾತ ಕಂತದ ಉಪ್ಪು ಬಾರ್ದು ಅಪ್ಪ ಈ ಆಂಜೋಲೆ ಬೇರೆ ದಿಕ್ಕುನ ಕೈ ಬೇವದ ಪುಂಡಿ ಪಾಡ್ನು ಇವನು ಮಾತ ಪಾಡ್ದು ತಪ್ಪು ಪಾಡ್ದು ಪಿರ ಮುಚ್ಚೆರ ಉಂಟು ತಾರದ ಗಟ್ಟಿ ಮುಚ್ಚ ಅವು ಒಂಜಿ ಸಾಧಾರಣ ಒಂಜಿ ತಿಂಗಳ ಬೇಲೆ ದಿಕ್ಕುನ ಸೋನಡೆ ಮನ್ಪು ಪನ್ಪುನೇಕಲ ಐಕಲ ಒಂಜಿತ್ತೆ ದಾದ ಪಂಡ ವೈಜ್ಞಾನಿಕವಾದಲ ಕಾರಣ ಆಟಿ ತಿಂಗಳು ಮನ್ಪೆರ ಪಚ್ಚಿ ಜೋರು ಕೀರಿ ಕಟ್ಟದ ಬರ್ಪಣ ಬರ್ಸ ಬೊಕ್ಕ ಪಾಡ್ನಂಚಿನ ಗೊಬ್ಬರ ಮತ ಪೋವು ಒಸರ್ಲ ಕೊಂದೆ ಉಪ್ಪುಂಡು ಅಂಡ ಸೋಣದ ಪುರತಾನ ಒಂಜಿ ಅದೋತ ಬರ್ಸ ಬರೋದು ಅವು ಪಾಡ್ನಂಚಿತ್ತನ ಪುರ್ಲದ ಭೂಮಿಗೆ ಜಪ್ಪುಂಡು ದೈಕ್ ಒಯ್ತುಂಡು ದೈಕ್ ಒಯ್ತುಂಡು ಎಡ್ಡೆ ಗೊಬ್ಬರ ಎಲ್ಲ ಹಾಪುಂಡು ಅಂಚೆ ಆ ಕಾಲ ಐಕ್ ಒಂಜಿ ಸರಿಯಾಯಿನ ಕಾಲ ಬಂದದ. ಆ ಪೊರ್ತುಗು ಇರ್ ಪನ್ಲೆಕ್ಕನೆ ಚಂದ್ರಸ ಪನ್ಲೆಕ್ಕನೆ ಜನಕುಲೆಗಲ ಊರ್ದ ಜನಕುಲೆಗಲ ಒಂತೆ ಬೇಲೆದ ಬೇಲೆಲ ಆಪುಂಡು ಬೊಕ್ಕಂಜಿ ಅಂಚಿನ ಊರು ಇಡ್ಕ ಪೋಯರೆಲ್ಲ ಒಂಜಿ ಆಪುಂಡು ಇಜಿನ ಈ ಆಟಿದ ಪೊರ್ತುಡು ಪೋಯರೆ ಮತ್ತ ಚೂರು ಬಂಗ ಆಪುಂಡು ಬೊಲ್ಲ ಬರ್ಪುಂಡು ಮತ್ತ ಪೊರ್ತು ಉಪ್ಪುಂಡತ್ತ ಆಟಿಡ್ ಬೊಲ್ಲ ಉಪ್ಪುಂಡು ಬೊಕ್ಕ ಕೆಲವು ಸಂದರ್ಭಡ್ ಅಂಚಿನ ದುಂಬುದ ಕಾಲಡ್ ರಡ್ಡು ಮೂಜಿ ದಿನ ಕೀರಿ ಕಟ್ಟದ ಬರ್ಸ ಬರಂತ ರಡ್ಡು ಮೂಜಿ ಅತ್ತು ವಾರ ಸೂರ್ಯನ ದುಂಬುದು ತೂವಂದ ದಿನ ಭೂಮಿ ಓಡೆ ಮುಟ್ಟವನ್ನಾಗ ಒಂಜಿ ಕೆಸರಾದ ಕುರಿದು ಉಪ್ಪುಂಡಿಗೆ ಮಣ್ಣು ಆ ನಮೂನೆದ ವರ್ಷ ಬರಂದಿತ್ತು ಸೂರ್ಯನ ದುಂಬುದು ಯಾರು ಆಸೆ ಆವೊಂದಿತ್ತು ನಂಚಿನ ಕಾಲ ಇತ್ತು ಇತ್ತೆ ಆತು ವರ್ಷ ಬರ್ಪುಜಿ ಎರಡು ಮೂಜಿ ದಿನ ಬರ್ಪುಂಡಾತಿ ಅಂದ ಅಂದ ಇತ್ತೆ ಇತ್ತೆ ಅಂದ ಇತ್ತದ ಪ್ರಾಕೃತಿಕವಾದಲ ಸುಮಾರು ನಮ್ಮ ವ್ಯತ್ಯಾಸ ಆ ಒಂದು ಬತ್ತದಂಡು ಬೊಕ್ಕ ನಂಗೆ ಈ ತುಳುವೆರಿಗೆ ಸುರುತ್ತ ಪರ್ಬ ಸುರುವ ಪುಣ್ಯ ಸೋನೋಡು ಸೋನೋಡು ತುಳುವೆರನ ಸುರೂತ ಪರ್ಬ ಸುರುವ ನಮ್ಮ ಆಟಿಡ್ ನಾಗರ ಪಂಚಮಿ ಮಂತಂದ ಆಂಡಲ್ಲ ಆಂಡ ನಾಗರ ಪಂಚಮಿ ತುಳುವೆರಿಗೆ ನಿಜವಾದ ನಾಗರ ಪಂಚಮಿ ಇಜ್ಜಿ ನಾವು ಇತ್ತೆ ವೈದಿಕ ಕ್ರಮ ಮೂಲ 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 ವಿಚಾರ ವೈದಿಕ ಕ್ರಮಟ್ಟಿದ ನಾಗರ ಪಂಚಮಿ ಬೈದನತ್ತಂದೆ ಮೂಲ ಇಜ್ಜಿ ಮೂಲ ನಾಗರ ನಾಗ ತನ್ಮೈಪುನ ಬರ ನಾಗರ ಪಂಚಮಿ ಗತ್ತು ನಾಗರ ಪಂಚಮಿ ಗತ್ತು ಅತ್ತ ಒಂಜಿ ಪಗ್ಗುಡ ದಿನ ಉಂಡು ಆ ದಿನ ಪಗ್ಗುದ ಮನ್ಪುಣ ಮನ್ಪುಣ ಇವನ ವೈದಿಕಡು ಇತ್ತೆ ಮಾತೆಲ್ಲ ಏನು ಅನುಸರಣೆ ಮಂತೊಂದು ಬೈದೇರು ಅನುಸರಣೆ ಮಂತೊಂದು ಬೈದೇರು ಐಕ್ ಇಂಚನ ಐಕ್ ಬೋಡಾಯಿನ ಚೇತನ ಒಂಜಿ ಕಥನಲ್ಲ ಉಂಡು ಅವು ಪೇರ್ ಮೈತನಂದಾಂಡ ಅವು ಬೊಕ್ಕ ತೋಡುಗು ಪೋದು ಸುದೆಕ್ ಪೋದು ಕಡಲಿಗೆ ಸೇರುದು ಪನ್ಪನ ಚೇತನ ಒಂಜಿ ಅದೆಲ್ಲ ಉಂಟು ಅಂಡ ಮೂಲಾಡು ಚಂದ್ರಸೆ ಪನ್ಲೆಕ್ಕನೆ ಅವು ಚಂದ್ರಸಣ್ಣ ಪನ್ಲೆಕ್ಕನೆ ಅವು ನಾಗರ ಪಂಚಮಿದ ಅನಿ ಮನ್ಪನ ಅತ್ತು ಅತ್ತು ಅವು ಕಾಲಕ್ರಮೇಣ ಅವು ಇಂಚೆ ಐತೆ ಬತ್ತದಂಡು ರೂಢಿಯಾದ ಬತ್ತದಂಡು ಬಾಕಿ ನಮ್ಮ ಒಟ್ಟಿಗೆ ಸೇರೋಂದ ಒಟ್ಟಿಗೆ ಸೇರೋಂದ ಸೇರೋಂದ ಇದು ನನಗೆ ಬೇತನೇ ದಿನ ತಪ್ಪಕ ಮಂತೊಂತೇರು ಮಂತೊಂತ ನಂಗೆ ತುಳುವೆರೆಗ್ ಈ ಕಾಲಕ್ಕೊಂದೆಲ್ಲ ಬೇತೆ ನಮ್ಮನೆ ಉಂಡು ನಮ್ಮನೆ ಕಾಲ ಕಾಲ ಕಾಲಕ್ಕೊಂದೆ ಉಂಟ ಕ್ಯಾಲೆಂಡರ್ ಕ್ಯಾಲೆಂಡರ್ ಅವು ನಮ್ಮನೆ ಉಂಡು ಐಟ್ ನಂಗೆ ಜನವರಿಡ್ ವರ್ಷ ಶುರು ಆಪುಜಿ ವರ್ಷ ಶುರು ಆಪುಜಿ ನಂಗೆ ವರ್ಷ ಶುರು ಆಪುಣ್ಣೆ ಬಿಸುಡುದು ಬೊಕ್ಕ ಬಿಸುಡುದು ಬೊಕ್ಕ ಬಿಸುಡುದು ಬೊಕ್ಕ ಶುರು ಪಗ್ಗುಡು ಪಗ್ಗು ವರ್ಷದ ಸುರುತ ತಿಂಗಳು ಪಗ್ಗು ಆ ಪಗ್ಗು ಬತ್ತುಂಡ ಬೊಕ್ಕ ನಂಗೆ ಐದು ಬೊಕ್ಕ ಪರ್ಬೋಲು ಉಪ್ಪುಜಿ ಬೊಕ್ಕ ನಂಗೆ ಪರ್ಬ ಬರ್ಪುಣ್ಣೆ ಈ ಸೋನೋಡು ಸೋನೋಡು ಏಪ್ರಿಲ್ ಮಧ್ಯ ಭಾಗದ ಪೊರ್ತುಗು ಪಗ್ಗು ಶುರು ಆಪುಂಡು ಮೇ ತಿಂಗಳಾನಗ ಬೇಷ ಏಪ್ರಿಲ್ 14 ಏಪ್ರಿಲ್ 14 ಪಗ್ಗು ಶುರು ಆಪುಂಡು ಐದು ಬೊಕ್ಕ ಪತ್ತನಾಜೆ ಬತ್ತುಂಡ ಪತ್ತನಾಜೆ ಬೊಕ್ಕ ವಾ ಲೇಸಲ ಇಜ್ಜಿ ವಾ ವಾ ಲೇಸ್ ದೈವ ದೇವರನ್ನ ಮನ್ಪೂಜಾ ಅಂದ್ ಮದ್ಮವಾಸಿರು ಮಾತ್ರ ಉಪ್ಪುಂಡಾತಿ ಬರ್ಸ ನೀರು ಬೂರ್ನೆಟ್ಟ ಅಂದ್ ಇತ್ತೇರು ಸೋನಾಡು ಸೋನಾಡು ನಮ್ಮ ಸುರೂತ ಪರ್ಬ ಸುರು ಆಪುಂಡು ಬಂಡಾರು ಅಂದ್ ಸುರೂತ ಪರ್ಬ ಪಂಡ ನಮ್ಮ ಅಷ್ಟಮಿ ಸುರು ಮನ್ಪನ ಅಷ್ಟಮಿ ಸುರು ಆಪುಂಡು ಸುರೂತ ಪರ್ಬ ಅಪಗ ತುಳುವೆರೆಗ್ ಒಂಜಿ ಇಡೀ ಒಂಜಿ ತುಳುನಾಡು ಒಂಜಿ ಮಲ್ಲ ಮಟ್ಟಡ್ ನಡಪನ ಚಿತನ ಪರ್ಬ ಪಂಡ ಅಷ್ಟೇ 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 ಅಷ್ಟಮಿ ಪಣ್ಣ ಇತ್ತೆ ದುಂಬುದ ಕಾಲಡ್ಲ ಅಷ್ಟಮಿ ಬೊಕ್ಕ ಮೊಸರು ಕುಡಿಕೆ ಅಂತ ನಮ್ಮ ಇತ್ತೆಲ್ಲ ಸುಮಾರು ಭಾಗಡು ತೂಪ ಇತ್ತೆ ಒಂತೆ ಜಾಗೆಡ್ ಈ ಮೊಸರು ಕೊಡಿಕೆ ಬರ್ಮಣ ಉತ್ಸವ ಅಂತ ಜಾಸ್ತಿ ಇಲ್ಲ ಅದು ಜಾಸ್ತಿ ಇಲ್ಲ ಅಂದ್ ದುಂಬುದ ಕಾಲಡ್ ಅಷ್ಟಮಿ ಅತ್ತನ ದಾಂಡ ಮೊಸರು ಕುಡಿಕೆ ಮತ್ತ ಇಂಚ ಇತ್ತನು ದುಂಬಿ ಅಂಕಲೆಗ್ ಈ ಸಾಧಾರಣ ಆಟಿಡೆ ಎಲ್ಲ ಸೋನೋಡು ಅಷ್ಟಮಿ ಬರ್ಪುಂಡು ಅಂದ್ ಸುದ್ದಿ ಗೊತ್ತಾಪುಂಡು ಸೋನೋಡು ಅಷ್ಟಮಿ ಉಂಡು ಒಂದು ಅಂಚೆಂಗ್ಲ ಆಟಿಡೆ ಬಾರಿ ಕೊಸಿ ಪಂಚಿನ ಅಷ್ಟಮಿ ಬರ್ಪುಂಡು ಉಂಡು ಅಷ್ಟಮಿ ಬತ್ತನ ಅಷ್ಟಮಿ ಬತ್ತನ ಅದೇ ಕಾರಣ ಇದಾದ ಬಂದಾಗ ಎಂಗ್ಲೆ ದುಂಬು ಈ ಒಣಸು ಇತ್ತೀನಿ ವಾರ 2 ದಿನ ಮಾತ್ರ 2 ದಿನ ಒಣಸು ಎಂಗ್ಲೆ ಬಂಗದ ಕಾಲ ಬಂಗದ ಕಾಲವು ಅಪ್ಪ ಅರಿ ತಿಕ್ಕೊಂದಿಜ್ಜಾನ ಅರಿ ಒರಿಯಾಗ ಒಂಜಿ ಸೇರು ಅವಳ ಲೈನ್ ಅಂತದ್ದು ಕನವಡು ಅವಕ್ಕೆ ಮಾತ ಕೊಡಿದ್ಲ ತಿಕ್ಕುಜವು ಪಂಡ್ ಕಂಟ್ರೋಲ್ ಇತ್ತು ಸರಕಾರ ಚಿನಾನೆ ಅಂಗಡ್ಡ ಅರಿ ಮಾರೋಡು ಒಂದು ಇತ್ತು ಅಲ್ಪ ಲೈನ್ ಅಂತದ್ದು ಎಂಕುಲು ಕನಪಿನಿ ಬನ್ನ ಒಂಜಿ ಸೇರು ಒರಿಯಾಗ ಒಂಜಿ ಕಿಲೋ ಒಂಜಿ ಸೇರು ತಿಕ್ಕುನಿ ಅವು ಮಾತ್ರ ಯಾವಂತ ಇಜ್ಜಾನ ಅಂಚ ಆ ಪೂರ್ತಿ ಎಂಕು ದಾವಂತಂದನಕ ಕೆಲವು ಸತಿ ಕೆರೆಂಗೆ ತಿಂದಿಜ್ಜೆಪ್ಪುನಿ ಕೆರೆಂಗೆ ಬೇಯ್ಪ ಬೊಕ್ಕ ಈ ಗೋಧಿ ತಿಕ್ಕೊಂತನು ಸ್ಟೋರ್ಡ್ ಅಪ್ಪ ಗೋಧಿನ ಕಂದು ದೋಸೆ ಮನ್ ಗೋಧಿದ ದೋಸೆ ತಿನ್ಪಿನಿ ಬೊಕ್ಕ ಜೋಳದ ರೊಟ್ಟಿ ತಿನ್ಪಿನಿ ಬೊಕ್ಕ ಹೊರ ಒಂಜಿ ಪೆಲಕಾಯಿ ತಿಂದು ಜೈದಿನ ಖಾಲಿ ಪೆಲಕಾಯಿ ರಾತ್ರಿ ದಾಲಜ್ಜಿ ಅಂಚೆ ಎಂಗ್ಲೆಗ್ ಈ ಮಾತೊಂದು ಆನಗ ಈ ಅಷ್ಟೇ ಮನ್ನಾಗ ಎಂಗ್ಲೆಗ್ ಪನ್ನಾಗ ಇಡೀ ಗಮ್ಮತ್ತು ಉಣ್ಪಿನ ಒಂಜಿ ಸಂತೋಷ ನೆನಪು ಮಂತಾರೆ ಅಷ್ಟಮಿದ ಎಂಚ ಎದುಕೊರಂತ ಅಂತ ಆ ಕಾಲದ ಬಂಗ ಬಂಗ ಅಷ್ಟೇಂ ಪನ್ನ ಎಂಗ್ಲೆಗ್ ಗಮ್ಮತ್ತು ನೋಡಂಡ ಅಷ್ಟೇಂ ಬರೋಡು ಬೊಕ್ಕ ಗಮ್ಮ ಅಡ್ಡೆ ತಿನ್ನೋಡಂಡ ಅಷ್ಟೇಮಿ ಮೂಡೆ ಅದು ಕೊಟ್ಟಿಗೆ ತಿನ್ನೋಡಂಡ ಅಷ್ಟೇಮಿ ಬರೋಡು ತಿಮ್ಮಪ್ಪಣ್ಣ ಚಂದ್ರಸಣ್ಣ ಈ ಮೂಡೆ ಪನ್ಪುನೇನೆ ಬೇತೆ ಸಂದರ್ಭಡ್ಲ ಬೇತೆ ಲೇಸ್ ತಪಕಲ ಮಂತು ಮನ್ಪು ಅಂದ ಆಂಡಲ್ಲ ಅಂಡ ಅಷ್ಟಮಿದ ಮೂಡೆ ಎಂದು ಪನ್ಪುನ ಭಾರಿ ಒಂಜಿ ಕೊಟ್ಟಿಗೆ ಕೊಟ್ಟಿಗೆ ಎದುರುಗತಲ್ಲ ಉಂಡು ಕೊಟ್ಟಿಗೆ ಆತೇರ್ನ ಗೋಣಿಗೆ ಒಂಜಿ ಬಾಯಿ ಅಂಡ ಎಂಕಲ್ನ ಗೋಣಿಗೆ ರಡ್ಡು ಬಾಯಿ ಪಂಡಾಗ 5 ಇಂಚ ಕಟ್ಟು ಇರತ್ತೆ ಕಟ್ಟದೈಕ್ ಒಂಜಿ ಅಡಿಡ್ದು ಕಟ್ಟೋಡು ಹಿಡ್ದಕ್ಕ ಬಂದ ಮೈತದೆ ಮಿತ್ತರ್ದು ಕಟ್ಟು ಅಂಚ ಐಕ್ ನಮ್ಮ ಗೋಣಿಗೆ ರಡ್ಡು ಬಾಯಿ ಎದುರುಗತೆ ಬಾರಿ ಬಾರಿ ಪೊರ್ಲುದ ಒಂಜಿ ಕತೆ. ಬೊಕ್ಕ ಈ ಅಷ್ಟಮಿ ನಂಕ ತುಳುವೆರೆಗ್ ಒಂಜಿನಕ ದುಂಬು ಶುರು ಆಪುಂಡು. ಒಂಜಿ ದಿನಕ್ಕೆ ದುಂಬು ಒಂಜಿನಕ ದುಂಬು ಐಕ್ ಬಲಾಂತ ಕುಳ್ಳುಂದು ಪನ್ಪೆರ್. ಬಲಂತ ಕೊಲ್ಲುನಿ ಬಲಂತ ಕೊಲ್ಲುನಿ ದಾದ ಬಲಂತ ಕೊಲ್ಲುನಿ ಪಂಡ ಒಂಜಿ ಪುರಾಣದ ಪ್ರಕಾರ ಕೃಷ್ಣನ ಪಲಾಯನ ಬಲರಾಮನ ಪುಟ್ಟುನ ದಿನ ಅಂದ್ರೆ ಪನ್ಪೆರ್. ಬಲರಾಮನ ಪುಟ್ಟುನ ದಿನ ಪುಟ್ಟುನ ದಿನ ಅಂದೆ ಬೊಕ್ಕ ಆನಿ ಐಕ್ ಬಲಟ್ಟು ಗುಳ್ಳುಂಡು ಅಂದ್ರೆ ಪನ್ಪೆರ್. ಬಲಟ್ಟುಲು ಪೋಸ ಗುಳ್ಳುಂಡು ಆನಿ ಒಂಜಿನ ಕುದುಂಬು ಮೀದ್ ಮಡಿಯಾದು ಐದು ಅಕ್ಲು ಪೋಸ ಗುಳ್ಳುವೆರ್. ಪೋಸ ಕುಳ್ಳೋದು ಆನಿ ರಾತ್ರಿ ಆ ಪೋಸ ಗುಳ್ಳಿಗೆ ದುಂಬು ಅಕ್ಲು ರಾತ್ರಿಗೆ ವನಸ್ಸು ಮಂತದೆ ಐದು ಬೊಕ್ಕ ವ್ರತ ಶುರು ಆಪುಂಡು. ಪೋಸ ಶುರು ಆಪುಂಡು ಅಕ್ಲು ಎಂಚ ಪೋಸ ಬಣ್ಣಾಗ ಅವು ದಾಳ ತಿನಿಯರ್ ಇಜ್ಜಿ ಬೊಕ್ಕ ಅಕ್ಲು ದಾಲ ನೀರು ದಾಳ ಪರ್ಪುಂಡ ಮಣದನಿ ಮಧ್ಯಾಹ್ನಗೆ ಒಂಜಿ ಬೊಂಡ ನೀರು ಒಂಜಿ ಪರ್ಪೇರು. ಬೊಕ್ಕ ಅಕ್ಲು ವನಸ್ಸು ಮನ್ಪೊಡುಂದಾಂಡ ಮಣದನಿ ಸೂ ಚಂದ್ರೆ ಮೂಡೋಡು ಚಂದ್ರೆ ಮೂಡುವನ್ನಾಗ ಕೃಷ್ಣ ಪುಟ್ಟುನ ಕೃಷ್ಣ ಪುಟ್ಟುನ ಪೊರ್ತು ಆ ಕೃಷ್ಣ ಮೂಡೋಡು ಮೂಡೋಡು ಆ ಪೊರ್ತುಗೆ ಬೊಕ್ಕ ಪೋಸ ಬಿಡ್ಪುಂಡು. ಐದು ತುಂಬ ಅಕ್ಲು ಪೊರ್ತು ಬಾಯರೆ ಬಡದು ಎದುರು ಕತೆನ ಅಜ್ಜಿ ಕತೆನ ಇಂಚಿನ ಚೆನ್ನ ಗೊಬ್ಬುಣನ ಇಂಚಿನ ಪೂರ ಪೊರ್ತು ಕರಿಯೊಂದಿತ್ತೇವೆ. ಐದು ಪಕ್ಕ ಆ ಪೊರ್ತು ಮೂಡುನ ಪೊರ್ತುಡು ಅಕ್ಲು ತುಳಸಿ ಕಟ್ಟೆದ ಎದುರುಡು ಒಂಜಿ ಬಾರೆದಿರೆ ಪಾಡ್ದು ಐಟ್ ಈ ಬಚ್ಚಿರೆ ಬಜ್ಜೈ ತಾರೈ ಬೊಕ್ಕೈ ಅಡ್ಡೆ ಪೂರ ದೀದ್ ಬೊಕ್ಕ ದೇವರಿಗೆ ಅರ್ಘ್ಯ ಕೊರ್ದು ಬೊಕ್ಕ ಇಲ್ಲದ ಭೂತ ದೈವ ದೇವರನ್ನ ಒಂದು ಇತ್ತಲ್ಲ ಐಕ್ಲಾದಲ ಧೂಪ ದೀಪ ಕೊರ್ದು ಪೂರ ಸುಗಿತ್ತಿನದು ಬೊಕ್ಕ ಬೊಕ್ಕ ಈ ಪೋಸನ ಬಿಡ್ಪುಂಡು. ಪೋಸ ಬಿಡ್ಪುಂಡು ಅನ್ನಾಗ ಈ ಸೇಮೆ ದಡ್ಡಿ ಬೆಚ್ಚ ಬೆಚ್ಚ ಸೇಮೆ ದಡ್ಡಿ ಎಲ್ಲ ಪೇರ್ಲ ಪೋಸ ಬಿಡ್ಪುನ ಒಂದು ಅವೇ ಐಟೆ ಪೋಸ ಬಿಡ್ಪುಂಡು. ಅಷ್ಟಮಿದ ವಿಶೇಷ ಅವಲ ಒಂಜಿ ಈ ಮೂಡೆ ಕುಟ್ಟಿಗೆ ದೊಟ್ಟಿಗೆ ಸೇಮೆ ದಡ್ಡಿ ಎಲ್ಲ ಒಂಜಿ ಸೇಮೆ ದಡ್ಡಿ ಎಲ್ಲ ಪೇರ್ಲ ಪೇರ್ಲ. ಅಂಚ ಅಪಗಂಡ ಸೋಣಡು ಶುರುವಾಯಿನ ಆ ಸುರೂತ ಪರ್ಬ ಒಂಜಿ ಭಾರಿ ವಿಶೇಷವಾದ ಬೊಕ್ಕ ಒಂಜಿ ಬೇತೆ ಬೇತೆ ವೈವಿಧ್ಯಮಯವಾದಲ್ಲ ಒಂಜಿ ನೂಲ ಇತ್ತಂಡು. ಅತ್ತೆ ಬೊಕ್ಕ ಮಂಡ ಮನದಾನಿ ಆನಾಗ ಮೊಸರು ಕುಡಿಕೆ ವಿಠಲ ಪಿಂಡಿ ವಿಠಲ ಪಿಂಡಿ ಉಡುಪಿ ಕಡೆ ಹೆಚ್ಚಾದ ವಿಠಲ ಪಿಂಡಿ ಮಧುಮಾಸ ಅಂಡ ಅವು ನಮ್ಮ ತುಳುನಾಡು ಇನಿಕ್ಕಲ ಮಲ್ಲ ಮಟ್ಟಡು ಅಷ್ಟಮಿದ ಮನದಾನಿ ಮೊಸರು ಕುಡಿಕದಾನಿ ಮಧುಮಾಂಸ ಮನ್ಪುನಂಜಿ ಮನ್ಪೊಡು ಕಟ್ಟು ಅಪಗ ಈ ಅಡ್ಡೆಲ್ಲ ಉಪ್ಪುಂಡು ಈ ಮೂಡೆನ ಕೊಟ್ಟಿಗೆನ ಗುಂಡನ ಐನ್ಲೊಂಜಿ ಮುರ್ಕ ತಿನಿಯರೆ ಅಂದ್ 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 ಅಂಚಾದ ಪರ್ಬ ಪನ್ಪುನ ಅವು ಪೂರಾ ಅರ್ಥಡ್ಲ ಒಂಜಿ ಪರ್ಬನೆ ಅದು ಒಂಜಿ ಮೇಟ್ ಆಚರಣೆ ಆರಾಧನೆ ಬೊಕ್ಕ ಅಂಚನೆ ಸೇವನೆ ತಿನ್ಪುನ ವಿಚಾರ ಅಡ್ಲ ಒಂಜಿ ತರ ಒಂಜಿ ಬರದೆತ್ತಿಲೆಕ ಅತ್ತೆ ಒಂಜಿ ಯಾವ ಬರಟ್ಟು ಬೂರ್ದಿನ ಈ ಆಟ ಪರ್ಬದ ಲೆಕ್ಕ ಒಂಜಿ ಬರದೆಪ್ಪು ಬರದೆತ್ತಲೆಕ್ಕ ಇತ್ತೆ ಬೊಕ್ಕ ಈ ಸಾರ್ವಜನಿಕ ಆಚರಣೆಲು ಮಸ್ತ್ ಆತಂಡು ಮಾತದಿ ಕಡ್ಲ ಈ ಸಾರ್ವಜನಿಕ ಆಚರಣೆ. ಅಷ್ಟಮಿ ಪನ್ಪುನ ನಮ್ಮ ದುಮ್ಮದ ಕಾಲಡ್ ಅಂಚ ನಿಕ್ಲು ರಡ್ಡು ಜನ ಪನ್ಲೆಕ್ಕನೆ ಒಂಜಿ ಇಲ್ಲು ಪತ್ತದ ಮನ್ಪುನ ಇಲ್ಲು ಪತ್ತ ಮಾತೆರ್ನ ಇಲ್ಲಾಡು ಅವು ಅಪಗದ ಕಾಲಡೈಕ್ ಮಲ್ಲಾಯೆ ಎಲ್ಯಾಯೆ ಬೆನ್ನಿದಾಯೆ ಸಾಗೋಳೆದಾಯೆ ಅಥವಾ ಬೆನ್ನಿ ಬೆನ್ಪುನಾಯೆ ಮನ್ಪುನ ಜನ ಮಾತೆರ್ನ ಇಲ್ಲಾಡ್ಲ ಆಯನ ಆಯನ ಅನುಕೂಲ ಪ್ರಕಾರ ಮಂತೊಂತೇರು ಮಂತೊಂತೇರು. ಅಂಡ ಇತ್ತೆದ ಇತ್ತೆ ಸುಮಾರು ಮಂಜಿ ಬಹುಶಃ ಒಂಜಿ 40 ವರ್ಷದ ಒಂದು ಬನ್ನಾಗ ಐನು ಸಾರ್ವಜನಿಕವಾದ ಆಚರಣೆ ಮನ್ಪುನ ಈ ಸಾರ್ವಜನಿಕವಾದ ಆಚರಣೆ ಮನ್ಪುನ ಅಂದ್ ಇತ್ತೆ ಪ್ರಸ್ತಾಪ ಮಂತಾರೆ. ಇತ್ತೆ ಸಾರ್ವಜನಿಕ ನೆಲೆಕ್ ಒಂಜಿ ಆಚರಣೆ ಬರಿಯರೆ ದಾಯ ಮತ ಕಾರಣ ಅದು ಉಪ್ಪು ಬೊಕ್ಕ ಬತ್ತಿ ಬೊಕ್ಕ ಇಂಚ ಮಾತ ಆಂಡ್ ದಾನೆಂದು ಸಾರ್ವಜನಿಕ ಬಣ್ಣಾಗ ಇತ್ತೆ ಮಾತೆಲ್ಲ ಒಟ್ಟು ಸೇರ್ದು ಇಲ್ಲಲು ಮನ್ಪುನ ಒಂದು ಬೇತೆ ಸಾರ್ವಜನಿಕವಾದ ಒಟ್ಟು ಸೇರ್ದು ಒಂಜಿ ಸಂತೋಷ ಖುಷಿಟ್ಟು ಐನ ಪರ್ಬನ ಆಚರಣೆ ಮನ್ಪುನ ಒಂಜಿ ಅಭಿಪ್ರಾಯ ಆ ಅಭಿಪ್ರಾಯ ಇಂಚ ಸಾರ್ವಜನಿಕ ಬತ್ತದ ಪೆಲ್ಲ ಸಾಧ್ಯತೆ ಬೊಕ್ಕ ಈ ಮನೋರಂಜನೆದ ಬೊಕ್ಕ ಮೂಲು ಉಡುಪಿಡು ಪೂರ ಅವಳು ಬಾರಿ ಗೌಜಿದ ಬಾರಿ ಗೌಜಿದ ಆಪುಂಡು. ಅಂಚಾದ ಈ ಪ್ರತಿ ಊರುಡ್ಲ ನಮ್ಮಲ ಇಂಜಿ ಮನ್ಪುಗ ಒಂಜಿ ಕಂಗ್ ಗೌತುದು ಐಕ್ ಒಂದು ಪೂರ ಪಾಡ್ದು ಒಂಜಿ ಬೊಕ್ಕ ಜಾರುಗಂಬ ಮಂತದು ಬೊಕ್ಕ ಕರಗಟ್ಟದು ಐನು ದರ್ಪಣ ಅಂಚಿನ ಬೊಕ್ಕ ಜೋಕ್ಲೆಗ್ ಮಲ್ಲಕ್ಲೆಗ್ ಪೂರ ಈ ಕೆಲವು ಗೊಬ್ಬುಲು ಏನು ಪೂರ ಇದು ಬೊಕ್ಕ ಮಲ್ಲ ಒಂತೆ ಮಸರು ಕೊಡ್ಕದ ಜಾಗೆ ಅಂದ ಅಲ್ಪ ಕಂಗ್ ಕಂಗ್ ನಡುದು ಆತ ಮಸೂಡಿಕದ ವಿಶೇಷನೇ ಕಂಗೆ ಕಂಗ್ ಕಂಗಲ ಈ ಕರ ಕಂಗ್ ಬೊಕ್ಕ ಕರದರ್ಪಣ ಅವು ದುಂಬು ಸಾಧಾರಣ ಎಂಕಲುಪ್ಪನ ಕುಡ್ಲಾಡು ಒಂಜೇ ಗಲ್ಟ ಒಂದಿನ ಹತ್ತವರಡು ಮಾತ್ರ ಹತ್ತವರ ಪುಂಡ ಬೊಕ್ಕ ಒಲ್ಲ ಮಸೂಡಿಕ ಅವಂದಿಜ್ಜ ತೊಕ್ಕೋಟು ಶುರು ಬೊಕ್ಕ ಕದ್ರಿಡ್ ಶುರು ಐದಕ್ಕ ಗುರುಪುರೋಡು ಶುರು ವಾಮಂಜೂರು ಶುರು ಪಡಿ ಕಲ್ಲಡ್ಕ ಬೇತೆ ಬೇತೆ ಕಾರಣ ಉಂಡು ಎಂಚ ಬಂದಾಗ ಒಂಜಿ ಕೋಡಿ ಜನ ಸೇರ್ನೆಕ್ಕಲ್ಲ ಇದು ಅಪ್ಪ ಜನಸಂಖ್ಯೆ ಕಮ್ಮಿ ಇತ್ತು ಬೊಕ್ಕ ಬೊಕ್ಕ ಜನಸಂಖ್ಯೆ ಜಾಸ್ತಿ ಅಂడి ಜಾಸ್ತಿ ಒಂಜೇ ಕೋಟಿ ರಾಸಿ ಬೂರ್ನೆಕ್ ಅಲ್ಪ ಅಲ್ಪ ದಕ್ಕುಲು ಅಕ್ಲಂಕ ಅನುಕೂಲ ಹೋಗ್ಬಾರ್ದು ಅಲ್ಪ ಅಲ್ಪ ಒಂಜಿ ಮಲ್ಪುನೆಕ್ ತಪ್ಪುದಾಲ ಇಜ್ಜವು ಅಲ್ಪ ಅಲ್ಪ ಅನುಕೂಲ ಅಕ್ಲು ಮಂತೊಂದು ಪೋಯಿರು ಒಂಜಿಲ ಕೂಡ ಒಂಜಿ ಇತ್ತೆ ಸಾರ್ವಜನಿಕ ಮಂತನೆಡ್ದಾದ್ರೂ ಒಂಜಿ ಪ್ರಯೋಜನ ಉಂಟು ಇಂಚಿನ ಮಂಡ ದುಂಬುದ ಆಚರಣೆ ಒಂಜಿ ನೆನಪು ಮಂತೊಂದು ನೆನಪು ಮಂತಿಲ್ಲ ಇಲ್ಲು ಪತ್ತದ ಆಚರಣೆ ಇತ್ತೆ ಮಾತ್ರ ಮನ್ ಪೆರಾಪುಜಿ ಇತ್ತೆ ಇಲ್ಲು ಪತ್ತದ ಇಂಚಿನ ಮಂಡ ಕೊಟ್ಟಿಗೆ ಎಲ್ಲ ಅತನ ಮೂಡೆಲ ನಮ್ಮ ಇತ್ತೆ ಪೇಂಟ್ ಹಿಡಿದು ಕೊನತ್ತದು ನಮ್ಮ ಒಂಜಿ ದುಂಬುದಕ್ಲೆ ಮಂತೊಂತೇರಂದು ಪನ್ಪುನ ಕಾರಣಗ್ ಮಂತದ ತಿನ್ಪುನಿ ಮಾತ್ರ ದುಂಬುದ ಬರಗಾಲ ಇಜ್ಜಿತ್ತೆ ದುಂಬುದ ಬರಗಾಲ ಇಜ್ಜಿ ಬಣ್ಣಗ ಅಷ್ಟಮಿ ಬಣ್ಣಗ ಅಪ್ಪ ದನಿ ವಕೀಲನ ಕಾಲ ಅಪ್ಪ ಜಾಸ್ತಿ ದನಿ ವಕೀಲನ ಪದ್ಧತಿ ಇತ್ತು ಅಪ್ಪ ಈ ದನಿನಕ್ಲು ಈ ವಕೀಲದಕ್ಲಿಗೆ ಈ ಅಷ್ಟಮಿ ಕರಿಪೇರೆಂದೇ ಈ ಬಳಂತೆ ಎಂದು ಇಂಜಿನ ನಿಂಗಾಲ್ ಡೈರಿ ಗೊರಾಯರು ನಿಂಗಿಲ್ ನಿಂಗಾಲ್ ಕೊರ್ಪೇರು ಒಂಜಿ ರಡ್ಡು ತಾರಾಯಿ ನಿಂಗಾಲ್ ಅವು ಅಷ್ಟಮಿಗಂದು ಒಂಜಿ ಕಟ್ಟಿತ್ತು ಇಲ್ಲ ಮುಕ್ಲೆ ಬೇತೆ ಇಜ್ಜಿ ಬೇತೆ ಸೊತ್ತು ಇಜ್ಜಿ ಬೊಕ್ಕ ದುಂಬವೇ ಈ ಗುಂಡ ಕಟ್ಟದು ಮೂಡೆ ಕಟ್ಟದು ಅವೇನು ಮಾಡ್ದ ಅಷ್ಟೇ ಮಲ್ತಿನಕುಲಲ್ಲಿ ಆ ಕಾಸುಡು ಅಷ್ಟೇ ಮಲ್ತಿನಕುಲು ಆತೊಂಜಿ ಬಡಪತ್ತದ ಕಾಲ ಬೊಕ್ಕ ಆ ಕಾಲಡು ಇನಿ ಅಂಚಿನ ಕಾಲ ಇಜ್ಜಿ ಅಂಚಿನ ಕಾಲ ಇಜ್ಜಿ ಸುಮಾರು ಸುಮಾರು ನಮ್ಮ ಆರ್ಥಿಕವಾದಲ ದುಡ್ಡದ ವ್ಯವಹಾರ ಎಲ್ಲ ನಮ್ಮ ಸುಧಾರಣೆ ಆತ ಸುಧಾರಣೆ ಆತ ನಮ್ಗೆ ಮಾರ್ಗದ ಬರಿಕೆ ಪೋಂಡ ಈ ಫಾಸ್ಟ್ ಫುಡ್ ಉಪ್ಪುಂಡು ನೆರೆತನ ಬೋಡ್ತಿನ ಫುಡ್ ಲಕ್ಕ ತಿಕ್ಕೊಂಡು ದುಂಬು ಬರಂಚ ಇಜ್ಜಾಂಡ್ ಅತ್ತು ಇತ್ತೆ ಕೇಂದ್ರ ಪನ್ಪೇರು ಕೆಲವರು ಎಂಚ ಬನ್ನಾಗ ಇತ್ತೆ ಎಲ್ಲ ಅಷ್ಟೇ ಬತ್ತನದ ಬನ್ನಾಗ ಕೆಲವರು ಪನ್ಪಿನ ಉಂಡು ಎಂಕಲೆಗ್ ದಿನೋಲ ಅಷ್ಟೇ ಪನ್ನ ಎಂಚ ದಿನೋಲ ಅಡ್ಡೆ ಮಲ್ಪಂದು ಇಲ್ಲಿಜ್ಜಿ ಆ ಇರು ಪನ್ನೆ ಮೂಡೆ ಉಂಡತೆ ಅವು ಇತ್ತೆ ಮಾರ್ಕೆಟ್ ತಿಕ್ಕೊಂಡು ದಿನೋಲ ಮೂಡೆ ಮಲ್ಪೇರು ಅಂಚ ದಿನೋಲ ಅಷ್ಟೇ ಮಿಂದೆ ಅಂಚ ಅಡ್ಡೆ ಮಟ್ಟ ಬೈದಿನಿ ಅಂಚ ಏನಾದ್ರ ಇಲ್ಲಿ ಪತ್ತದ ಮನ್ಪುನ ಆ ಆಚರಣೆ ಬೊಕ್ಕ ಆರಾಧನೆ ಕಡಿಮೆ ಆಗ್ತದೆ ಕಡಿಮೆ ಆಗ್ತದೆ ಅವು ಇತ್ತೆ ಸಾರ್ವಜನಿಕವಾಯಿನ ಒಂಜಿ ಜಾಗೆ ಮನ್ಪುನ ಹಿಡಿದಾದ್ರ ಒಂಜಿ ಉತ್ಸಾಹ ಒಂಜಿ ಮನೋರಂಜನೆ ಮನ್ಪುನ ಕಾರಣ ಮಲ್ಪ ಸೇರೋನು ಒಂಜಿ ಮಾತೆರ್ಲ ನುಮೇದಿಡ್ ಮಾತೆರ್ಲ ಬರ್ತದೆ ನಿಜವಾದ ಈ ಮನೋರಂಜನೆ ನಿಜವಾದ ಬೋರ್ಡು ಮನುಷ್ಯ ದಾಪಣ್ಣ ಇಜಿಂದ ಆಯ್ ಒಂಥರ ಒಂಜಿ ಮೂಡಲೆ ಕಾಪಿ ಅಡಿಗೆ ಪೆಪ್ಪೆ ಕಟ್ಟದು ಹೋಪೆ ಪೆಪ್ಪೆ ಕಟ್ಟದು ಪೆಪ್ಪೆ ಕಟ್ಟದು ಹೋಪೆ ಐಕಾಗ್ಲಿ ಬುಡೋಡು ಅಂದ ಒಂಜಿ ಮನೋರಂಜನೆ ಜಾಗ ಒಂಜಿ ನಲ್ತದ ಒಂಜಿ ಉಲ್ಲಾಸ ಉಲ್ಲಾಸ ಬರ್ಪುಂಡು ಮನಸ್ಸು ಮನಸ್ಸು ಜಡತ್ವ ಪೋಪುಂಡು ಇತ್ತೆ ಚಂದ್ರ ಸಣ್ಣ ಅಂದ ಇತ್ತೆ ಸೋಣ ತಿಂಗೋಲ್ಡು ಅಪ್ಪ ಅಷ್ಟಮಿ ಒಂಜಿ ಮಲ್ಲ ಪರ್ಬ ಪಡದೆ ಶುರು ಆಪುಂಡು ಬಾರಿ ಗೌಜಿ ದ ಪರ್ಬನೆ ಎಂದು ಪನೋಲಿ ಆರಾಧನೆ ಎಲ್ಲ ಅಂಚನೆ ಇತ್ತ ಬೊಕ್ಕ ಒಂಜಿ ಸಂಭ್ರಮಲ ಅಂಚನೆ ಬೊಕ್ಕ ಸೋಣ ತಿಂಗಳು ಬೇತೆ ನಮ್ಮ ತಿಂಗಳು ಬೇತೆ ನಲಿಕೆಗಳು ಕೆಲವು ಸೋಣದಂದೇ ನಲಿಕೆಗಳು ಈ ಆಟಿಡು ನಂಗೆ ಎಂಚೆ ಆಟಿಗಳೆಂಜೆ ಇಲ್ಲ ಬಾಕಿ ಬರ್ತದೆ ನಲಿತದ ಮಾರಿನ ನಂಬಿಕೆ ಉಂಟು ಅಂಚನೆ ಸೋನಡ್ಲ ಒಂಜಿ ಉಂಟು ಈ ಸೋಣದ ಜೋಗಿನ ಒಂಜಿ ಸೋಣದ ಜೋಗಿ ಸೋಣದ ಜೋಗಿ ಹೆಚ್ಚಾದ ಮೂಲು ಕುಡ್ಲಾಡು ಬಂಟ್ವಾಲಾಡು ಅಂತ ಕಮ್ಮಿ ಅವು ಸುಳ್ಯ ಪುತ್ತೂರು ಕಾಸರಗೋಡು ಅಂಚಿಪುರ ಪೋಂಡ ಸೋಣದ ಜೋಗಿ ಒಂಜಿ ಸೋಣದ ಜೋಗಿಂದ ಬರಿಯರ ಉಂಟು ಐನು ಈ ನಲಿಕೆ ಜನಾಂಗದಕ್ಕಲು ಕಟ್ಟುರು ಆಂಜೋಳು ಏನು ಕಟ್ಟುರು ಸೋನ ಜೋಗಿ ಐನು ಕಟ್ಟದು ಇಲ್ಲ ಅಲ್ಪೋದು ನಲಿತದು ಒಂಜಿ ಪಾರ್ದಲ್ ಉಂಡು ಐಕಂದು ಐನು ಪಂಡದು ಅವಳ ಒಂಜಿ ಅವೆ ಅನಿಷ್ಟನು ಸೋನನು ಎದ್ಕೊಂಡು ಅನಿಷ್ಟೋನ್ ಗಿಡತದು ಸೋನನು ಎದ್ಕೊಂಡು ಅಂಚಿನ ಒಂಜಿ ನಂಬಿಕೆ ಅವು ಐದು ಪಕ್ಕ ಒಂಜಿ ಸೋಣದ ಮದಿಮಾಳಂದು ಒಂಜಿ ಉಂಡು ಸೋಣದ ಮದಿಮಾಳ ಸೋಣದ ಮದಿಮಾಳಂದು ಯಾಕಂದ್ರೆ ತಿಮ್ಮಪ್ಪಂಡೆ ಪಂಡ ಲೆಕ್ಕ ಐಕ್ ಬಲೀಂದ್ರನ ಅಪ್ಪೆನ ಒಂಜಿ ಸಂಬಂಧ ಉಂಡಂದು ಗೊತ್ತಿಜ್ಜೆ ಐತ ಬಗ್ಗೆ ಸಂಶೋಧನೆ ಮನ್ಪೊಳಿ ಮನ್ಪೊಳಿ ಅವು ಒಂಜಿ ಉಂಡು ಅವಳ ಅಂಚೆನೆ ಅವು ನಲಿ ಅವಳ ನಲಿಕೆದಕ್ಲೆ ಮಲ್ಪುನಂಚಿನ ಒಂಜಿ ಜನಪದ ನಲಿಕೆ ಅಕ್ಲು ಪೊಂಜೋಳು ಏನು ಹೆಚ್ಚಾದ ಮನ್ಪೇರು ಸೋಣದ ಜೋಗಿ ಸೋಣ ಜೋಗಿ ಆಂಜೋಳು ಸೋಣದ ಮದಿಮಾಳು ಪೊಂಜೋಳು. ಸೋಣದ ಜೋಗಿ ಬಂದಾಗ ಇರ್ಮಲಿಗೆ ಒಂತೆ ಆರ್ಟಿಕಲ್ ಅಂಜನೆ ಒಂಜಿ ಅಂಚನೆ ಒಂಜಿ ರೂಪಡ್ ಅವೇ ಒಂಜಿ ರೂಪಡ್ ಅತೆ ಒಂಜಿ ಆಣ ಮಗಕ್ ಅನುಮಂತದ ಒಂತೆ ವೇಷಭೂಷಣ ಮಂತದ ವೇಷಭೂಷಣ ಅಂದು ದುಂಬು ಪೂರ ಪೊಂಜೋಲೆ ಬಂತು ಅಂತೀರಿ ಇತ್ತೆ ಪೊಂಜೋಳು ಇತ್ತೆ ಪೊಂಜೋ ಜೋಕ್ಲೆಗ್ ಪೊಣ್ಣ ವೇಷ ಬಾರ್ದು ಅಂಚ ಮನ್ಪೇರು ಅಂಚ ಬೊಕ್ಕ ಕುಡ್ಲಾಡು ಈ ಅಷ್ಟೇಮಿ ಬತ್ತನ ಮಣ್ಣಗ ಈ ಯಕ್ಷಗಾನ ಒಂದು ಶ್ರೀವೇಷ ಬರ್ಪಿನ ಕ್ರಮ ಇತ್ತು. ಶ್ರೀವೇಷ ಶ್ರೀವೇಷ ಸೋನೋಡು ಈ ಅಪ್ಪದ ಆಟ ಮಾತ ಒಪ್ಪುಜಿ ಅಕಲಿಗೆ ಅಂಚ ಆಟೋದಕಲಿ ಬೇಲೆ ಒಪ್ಪುಜಿ ಅಂಚ ಅಕುಲು ಒಂಜಿ 4 ಜನಕ್ಕೆ ಬೇಲೆ ಹಾಪುನಪ್ಪ ಪಂಡ ಇಲ್ಲಿ ಇಲ್ಲ ಅಕುಲು ರಾಧಾಕೃಷ್ಣನ ವೇಷ ಪಾಡೊಂದು ಇಲ್ಲಿ ಇಲ್ಲಿ ಬತ್ತದು ಅಲ್ಪ ಒಂಜಿ ಕಾಲು ಗಂಟೆ ಒಂಜಿ ಇಂಜಿಲ್ಲಾಡಿ ರಾಧಾಕೃಷ್ಣ ಪಂಡ ಒಂಜಿ ಅಷ್ಟಮಿಗೆಲ್ಲ ಒಂಜಿ ಕೈತಲ ಸಂಬಂಧ ಕೃಷ್ಣ ರಾಧಾಕೃಷ್ಣ ಆ ವೇಷ ಇಲ್ಲಿ ಇಲ್ಲಿ ಬರೋದಿತ್ತು ಇತ್ತೆಲ್ಲ ಕೆಲವು ಬರ್ಬೋದು. ತಂಡೊಳಂತ ಜಾಸ್ತಿ ಉಂಟು, ಒಂಜಿ ಎರಡು ತಂಡ ಇತ್ತು ಇತ್ತ ಸಾಧಾರಣ ಹೆಚ್ಚಿನ ಮೇಳದಕ್ಕೆಲ್ಲ ಅಂಚಿನ ಒಂಜಿ ಮನ್ಪು ಒಂಜಿ ಎರಡು ಮೂಜಿ ಕಲಾವಿದರು ಸೇರಿದೆ ತಂಡೊಳು ಇತ್ತು ಒಂಜಿ ತಿಂಗಳು ಇಡೀ ಬರೋದಿತ್ತು. ಆ ಸೋನ ತಿಂಗಳು ಇಡೀ ಇಲ್ಲಿ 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 ಬರೋಂತೀವಿ ಇಲ್ಲ ಬತ್ತ ನೆಲ್ತುಂಡ ಎಡ್ಡೆ ಒಂಜಿ ನಂಬಿಕೆ ಉಂಟು. ಗೆಜ್ಜೆದ ಸ್ವರ ಇಲ್ಲ ಆ ಒಂಜಿ ನಂಬಿಕೆ ಅಂಚ ಅದು ಮಾತೆಲ್ಲ ಏನು ಎದ್ಕೊಂಡಿರಿ ಇಲ್ಲ ಐಕ್ ಹಣ್ಣು ಕಾಯಿ ಅವ್ನು ಪೂರ ದೀದ್ ಒಂಜಿ ಕೂಡ ಈ ಕಲಾವಿದರಿಗೆ ಒಂಜಿ ಸಹಾಯ ಮಂತಿಲ್ಲ ಕಲಾವಿದರಿಗೆ ಆ ಟೈಮ್ ದಾಲ ಉಪ್ಪು ಜಕ್ಲಿ ಯಕ್ಷಗಾನದ ಕಲಾವಿದರಿಗೆ ಈ ಮರಿಯಲದ ಪುರ್ತುಡು ಅಕ್ಲೆಗ್ ಬೇಲೆನೇ ಉಪ್ಪು ಬೇಲೆ ಉಪ್ಪುಜಿ ಪಂಡ ಮೇಳಲ ಪರ್ಬ ಬರೋಡು ಬೊಕ್ಕ ಪೇರ ತುಡರ್ ಪರ್ಬ ಬರೋಡು. ಅವಾಗ ಮೇಲದ ಕಲಾವಿದರಿಗೆಲ್ಲ ಒಂಜಿ ಎಲ್ಲಿಯ ಆದಾಯಗಳಲ್ಲಿ ಸಾಧ್ಯ ಐನು ನಮ್ಮ ಪನ್ಪುನಿ ಸ್ತ್ರೀ ವೇಷ ಸಿರಿವೇಷ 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 ಬರಿಯರ ಉಂಟು ಅದು ಮುದ ಬರ್ತಕ್ಕೆ ಮತ್ತೆ ಗ್ಯಾಸ್ ಲೈಟ್ ಮತ್ತೆ ಪತ್ತೊಂದು ಫೋನ್ ಗ್ಯಾಸ್ ಲೈಟ್ ಅದೇ ಬಾರಿ ಪೊರ್ಲು ವೇಷ ತೋಜೊಂದು ಬಂಡಾರ ಆ ಗ್ಯಾಸ್ ಲೈಟ್ಗೆ ಆ ವೇಷದ ಬೊಕ್ಕ ಆ ವೇಷಭೂಷಣ ಅದನ್ನ ದುಸ್ತಾಯ್ತ ಆ ಪೊರಿ ಒಂಜಿ ಪೊರ್ಲು ಬಾರಿ ಪೊರ್ಲು ತೋಜೊಂದು ಇತ್ತದ ಈ ಟ್ಯೂಬ್ ಲೈಟ್ ಪಾಡ್ ನೀರ್ದಾತ್ರ ಲೈಟ್ ಮಾತ್ರ ತೋಜಿನತ್ತಂದ್ರೆ ಅಕನ ವೇಷ ತೋಜಿ ವೇಷ ತೋಜಿ ಬಣ್ಣ ತೋಜಿ ಬಣ್ಣ ತೋಜಿ ರಂಗದ ಪೊರ್ಲು ತೋಜಿ ಪೊರ್ಲು ತೋಜಿ. ಸರಿ ಇತ್ತೆ ನಮ್ಮ ಸೋನಾಟ್ ಚೌತಿ ಬರ್ಪುಂಡು ಅತ್ತೆ ಚೌತಿದ ವಿಷಯ ಇಂಚ ಸೋಣ ತಿಂಗಳು ಚೌತಿ ಬರ್ಪುಂಡು ದುಂಬು ಕುಡೊಂಜಿ ಆಚರಣೆ ಉಂಟು. ಈ ದಾಸಯರ್ನಕ್ಳು ಅಕ್ಲು ಇಲ್ಲೆಲ್ಲ ಬರ್ತದೆ ಬರ್ತದೆ ಬೋಪನಂಚಿನ ಶಂಕ ಜಾಗಟ ಶಂಕ ಶಂಕ ಜಾಗಟ ಅವು ಒಂಜಿ ಜನಾಂಗ ಕುಡೊಂಜಿ ಜನಾಂಗ ಉಂಟು. ಈ ಮರಾಠಿದಕ್ಲು ಐಟೊಂಜಿ ದರ್ಜಿನೊಂಜಿ ಜನಾಂಗ ಉಂಟು ಮರಾಠಿಡ್. ಅಕ್ಲಿಗೆ ಎಂಚ ಉಂಡು ಅಕ್ಲೊಂಜಿ ನಂಬಿಕೆ ಉಂಟು. ಅಕ್ಲು ಏತೆ ಮಲ್ಲ ಜನಕುಲು ಆಡಲ್ಲ ಏತೆ ಕಾಸಕ್ಲು ಇತ್ತಲ್ಲ ಸೋನುಡು ನಾಳು ದಿನ ನಟ್ಟೋಡು ಒಂದು ಒಂಜಿ ಕಟ್ಟುಂಡು ನಾನು ಅಕ್ಲು ಒಂಜಿ ತಟ್ಟೆ ಪತ್ತೊಂದು ಬೋದು ಭಿಕ್ಷಕನೋಡು ಭಿಕ್ಷಕನೋಡು ಒಂಜಿ ನಾಳು ಇಲ್ಲಿ ನಟ್ಟದು ಐನು ಬೈಪದ ಐನು ಉಣೋಡು ಪನ್ಪುಂಡು ಒಂಜಿ ಕಟ್ಟ ಅವು ಇನಿಗಳು ಉಂಡು ಇನಿಲ ಕೆಲವು ದಿಕ್ಕಡು ಅವು ಅಕ್ಲು ಏತೆ ಶ್ರೀಮಂತರಾಂಡ್ಲ ಕಾಸ್ತಕಲಾಂಡ್ಲ ಈ ನಾಳು ಇಲ್ಲಿ ನಟ್ಟದು ಆ ಒಂಜಿ ಅಕ್ಲ ನಂಬಿಕೆಯನ್ನು ಇತ್ತೆಲ್ಲ ಒಂದು ಆಚರಣೆ ಒಂಜಿ ಒಂಜಿ ಕಟ್ಟು. ನಮ್ಮ ತುಳುನಾಡು ತುಳುನಾಡು ಅವೇ ಮರಾಠಿದ ಕ್ರೀಡೆ ಬತ್ತನಕುಲು ಅಕ್ಲು ಇತ್ತ ಆಚರಣೆ ಮಾಡ್ತೊಂದು ಇತ್ತೆಲ್ಲ ಆಚರಣೆ ಮಾಡ್ತೊಂದು ಬೊಕ್ಕವೆ ಸೋನೋಡೊಂಜಿ ನಮ್ಮ ಕುಡೊಂಜಿ ಕ್ರಮ ಉಂಟು ತುಳುವೆರಡ ಪಂಡ ಈ ತಡ್ಡ ಪೂ ಪಾಡ್ಲೇಕನೆ ಆನಿ ಬೈಯಾಗ ತುಳಸಿ ಗಟ್ಟೆ ದೀಪ ದೀಪಿನ ಕ್ರಮ ಇತ್ತು ತುಡಾರ್ ದೀಪಿನ ಅವು ದುಂಬು ವರ್ಷ ಇಡೀ ತುಡಾರ್ ದೀಪ ಒಂದು ಇಜ್ಜಾಂಡ್ ಅವು ಖಾಲಿ ಸೋನೋಡು ಒಂಜಿ ತಿಂಗಳು ಮಾತ್ರ ತುಡಾರ್ ದೀಪಿನ ಇನಿ ಯಾವುದಾದ ಮನ್ನಾಗ ಇನಿ ವರ್ಷ ಇಡೀ ಆ ಪದ್ಧತಿ ಇನಿ ವರ್ಷ ಪೂರ್ತಿ ತುಳಸಿಗೆ ತುಡಾರ್ ದೀಪಿನ ಕ್ರಮ ಬೈದು ಆಂಡ ದುಂಬಿತ್ತಿನ ಬಣ್ಣ ಸೋನುಡು ಮಾತ್ರ ಪೊರ್ತುಗು ನಮಕ್ ಇಂಚಿನ ಐಕ್ ಖರ್ಚು ಮನ್ಪುನ ಜನ ಎಣ್ಣೆ ಆವಡ್ ಬತ್ತಿ ಆವಡ್ ಇತ್ತ ಬಗ್ಗೆ ಮಾತ ದುಡ್ಡುಗುದಲ ತಾಪತ್ರೆ ಹೆಚ್ಚಿ ತಾಪತ್ರೆ ಹೆಚ್ಚಿ ತಾಪತ್ರೆದ ಕಾಲ ಖಾಲಿ ಸೋನುಡು ಮಾತ್ರ ದೀಪ ದೀಪ ಬೊಕ್ಕೊಂಜಿ ದೇವಸ್ಥಾನ ಒಂಜಿ ಕಟ್ಟುಂಡು ದೇವಸ್ಥಾನ ಶ್ರಾವಣ ಧರ್ಮ ಅಂತ ಅವು ಸೋನುಡು ಕೊರ್ಪುನಂಚಿನ ಅರಿ ಅರಿ ಇಜ್ಜಿಂದ ದುಡ್ಡು ಈತ ದುಡ್ಡು ಅವು ಒಂಜಿ ಕೊರ್ಪುನ ಕಟ್ಟುಂಡು ಶ್ರಾವಣ ಧರ್ಮ ಅಂತ. ಬಕ್ಕಣಕ್ಕೆ ಸೋನುಡು ಬರ್ಪುಂಡು ಒಂಜಿ ಮಲ್ಲ ಪರ್ಬ ಉಂಡ ಚೌತಿ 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 ಒಂದಲ್ಲ ದುಂಬು ಪರ ಇಲ್ಲು ಬತ್ತದ ಆಚರಣೆ ಮಾಡ್ಕೊಂಡು ಬಾರಿ ಕಮ್ಮಿ ಇತ್ತರ ಇಲ್ಲು ಬತ್ತದ ಆಚರಣೆ ಮಾಡಿ ಕೆಲವು ಇಲ್ಲ ಮಾತ್ರ ಇಜ್ಜಿನ ಇತ್ತ ಹೆಚ್ಚಾದ ಸಾರ್ವಜನಿಕ ಆಚರಣೆ ಆಪುಂಡು. ಈ ಪೊರ್ತುಡಂತೂ ಮಾತಾವ್ರು ಉಡ್ಲ ಇದಕ್ಕೆ ನಮಕಿತ್ತೆ 2 ವರ್ಷ ಈ ಕೊರೋನಾದ ಅಂತೆ ಬಂಗ ಬತ್ತ ಹಿಡ್ದಾದ್ರ ಸಾರ್ವಜನಿಕ ಆರಾಧನೆಗಂತೆ ಚೂರು ಪೆಟ್ಟು ಬುರ್ದು ತನ್ನ ಹೆಚ್ಚು ಕಡಿಮೆ ಆತನ ಹತ್ತನದಾಂಡ ಇಂಜಿನ ಗಣೇಶ ಅಥವಾ ಒಂದು ಚೌತಿ ಪನ್ಪುನೇನು ಬಾರಿ ಮಲ್ಲ ಮಟ್ಟದ ನಮ್ಮ ಸಾರ್ವಜನಿಕ ಸ್ವಾತಂತ್ರ್ಯ ಹೋರಾಟದ ಸಂದರ್ಭಡು ನಮ್ಮ ಬಾಲಗಂಗಾಧರ ತಿಲಕೆರೆ ಏನು ಶುರು ಮಾಡ್ತೀನಿ ದಾಯ ಒಂಜಿ ಸಂಘಟನೆ ಮಾಡ್ಕೊಂಡು ಬಂದದ್ದು ಅವು ಇತ್ತಲ್ಲ ಒರಿದನೆ ಇತ್ತಲ್ಲ ಏನು ಮನ್ಸೊಂದಿಲ್ಲ ನಮ್ಮ ಸ್ವರೂಪ ಬದಲ ಸ್ವರೂಪ ಬದಲ ಸ್ವರೂಪ ಬದಲ ಆಡಂಬರಂತೆ ಜಾಸ್ತಿ ಆಡಂಬರಂತೆ ಜಾಸ್ತಿ ಆತನ ಭಕ್ತಿ ಕಮ್ಮಿ ಆತನ ಬಕಂಡ ಸೋನಾಡು ಒಂಜಿ ಮಲ್ಲ ಪರಬ ಪಂಡ ಅಷ್ಟಮಿ ಬೊಕ್ಕ ಬರ್ಪುನ ಚೌತಿ ಚೌತಿಲ್ಲ ಇತ್ತೆ ಹಿರಿಯಾಕ್ಲು ಅತ್ತಂಡ ಬೆನ್ನಿ ಬೆನ್ನಿದಾಕ್ಲು ಮಾತ ಅಕ್ಲು ಬಹುಶಃ ಇಲ್ಲದ ಐದುರು ಒಂಜಿ ತುಳಸಿ ಕಟ್ಟದ ಐದುರು ಮಿನಿ ಏನು ಚೌತಿ ಬಲಸನ ಇಜ್ಜಾಂಡ ಚೌತಿ ಬಲಸನ ಕ್ರಮ ಇತ್ತು ಉಂಟು ದೈವನ ದೈವ ದೇವ ರೀತಿನಲ್ಪ ಈ ದೈವಲೆಗ್ ಗುಡಿಟ್ ಮಾತ ದೈವನ ಮಂಚವಡು ಅಲ್ಪ ಒಂಜಿ ಬಲಸನ ಕ್ರಮ ಇತ್ತು ಬೊಕ್ಕ ಕೆಲವಿಲ್ಲಾಡು ಈ ಗಣಪತಿನ ಕರ್ಂಬುಡೆ ಮಲ್ಪುನಿ ಕರ್ಮನ್ನು ತಿಗುಪುನಿ ಕರ್ಮ ಪೆರೆಸುದು ಕರ್ಮನ್ ತಿಗುತ್ತದೆ ಒಂಜಿ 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 ಅರ್ಧ ಅರ್ಧ ಕೋಲ್ದ ಕಟ್ ತುಂಡು ಮಲ್ತದೆ ಅವಿನ ಅಟ್ಟಿ ಅಟ್ಟಿ ದಿಯೊಂದು ಬಿದಿಪಿನಿ ಒಂಜಿ ಅಟ್ಟಿ ಒಂಜಿ ಅಟ್ಟಿ ಆಯ್ಲಕನೆ ಅವೇ ಒಂಜಿ ಅಟ್ಟಿ ಆಯ್ಲಕನೆ ಐಕ್ ಒಂಜಿ ಇರಬಾರ್ದು ಐಟು ಪಂಚಗಜ್ಜೆ ಪಿರ ಐತ ಮಿತ್ತು ಕುಡ ಅಟ್ಟಿ ಕಟ್ಟು ಕರ್ಂಬುದ ಕುಡ ಒಂಜಿ ಇರಬಾರ್ದು ಅಂಚ ಒಂಜಿ ಮೂಜಿ ಇಜ ಐನು ಅಂತರ ಮಲ್ತದೆ ಐಕ್ ಪಂಚಗಜ್ಜೆ ಐನು ಕರ್ಂಬುಡೆ ಐಕ್ ಬೊಕ್ಕ ಪೂ ಸಿಂಗಾರ ಮಲ್ಪುನಿ ಆನೆ ಅವೇ ಗಣಪತಿ ಕರ್ಮುದನೇ ಗಣಪತಿ ಬೊಕ್ಕ ಐಕೆ ಪೂಜೆ ಮಲ್ಪುನಿ ಅಂಚೆನೆ ಬೊಕ್ಕ ಈ ಮನೆ ಮಂಚ ಇತ್ತಿನಲ್ಪ ಮನೆ ಮಂಚ ಹೋಗುದ ಇರಬಾರ್ದು ಐಟ್ ಒಂಜಿ ಪಂಚಗಜ್ಜೆ ಬಲಸನ ಕ್ರಮ ಇತ್ತು ಉಂಡು ಇತ್ತಲ ಉಂಡವು ದೈವದ ಇತ್ತಿನಲ್ಪ ಅವೇನು ಮಲ್ಪುನಿ ಆ ದೈವ ದೇವರಿಗೆ ಬೊಕ್ಕ ಸೋನ ತಿಂಗಳು ಒಂಜಿ ರಡ್ಡು ಮಲ್ಲ ಪರ್ಬಲೆಗೆ ಭಾರಿ ಮಹತ್ವ ಉಂಟು ಭಾರಿ ಮಹತ್ವ ಉಂಟು ಅಂಚ ಬಂದುಲೆ ಎಂಕಲಿತ್ತೆ ಈ ಒಂಜಿ ಪಾತ್ರೆ ಕಥೆಯನ್ನು ಮುಗಿತೊಂದಲ್ಲ ಬೇತದಲ್ಲ ಸೋನಾಡದ ಮಡದಲ್ಲ ಬಾಕಿ ಆದ ಬಂಡ ಪಾತ್ರೆ ಕಥೆ ಇತ್ತು ಮಾತ ಪಂಡ ಮಾತ ವಿಷಯ ಮಾತ ವಿಚಾರ ಅತ್ತೆ ಕೆಲವು ಮರೆತು ನಮ್ಮ ನಮ್ಮ ತುಳು ತುಡಾರಡು ನಮ್ಮ ಸುಮಾರು ವಿಷಯದಲ್ಲಿ ಪಾತ್ರೆ ಉಂಡು ಕೆಲವಿನ ನೆನಪಾನ್ಪುಗ ನೆನಪಾನ್ಪುಗ ಬಂದುಲೆ ಸೋಣ ತಿಂಗೋಳು ಸೋಣ ತಿಂಗೋಳ್ಡು ತುಳುವೆರೆಗೆ ದುಂಬುದ ಕಾಲಡು ಇಂಚ ಇತ್ತಂಡು ದುಂಬುದ ಕಾಲಡು ತುಳುನಾಡು ಸೋಣ ಸೋಣ ತಿಂಗೊಂಡು ದಾದ ಮಾತ ಇತ್ತಂಡು ಇಂಚಿನ ಆಚರಣೆ ಇತ್ತಂಡು ಇಂಚಿನ ಆರಾಧನೆ ಇತ್ತಂಡು ಇತ್ತೆದ ಕಾಲಗ ಬನ್ನಾಗ ಓ ಮಾತ ನಮ್ಮ ಒರಿಪಾದ ಅತ್ತಂಡ ಅವು ಸ್ವರೂಪಡು ಬದಲಾತಂಡು ಈ ಮಾತ ಇಶೈಲೇನು ಭಾರಿ ಪೊರ್ಲುಡೆ ನಮ್ಮ ಹಿರಿಯಾರಾಯನ ತಿಮ್ಮಪ್ಪ ಪೂಜಾರ್ಲು ಬೊಕ್ಕ ಚಂದ್ರಾಸ ಕಣಂತೂರು ಇನಿ ಈ ಒಂಜಿ ಪಾತ್ರೆ ಕತೆಟ್ಟು ನಮ್ಮೊಟ್ಟಿಗೆ ಇತ್ತದು ಭಾರಿ ಪೊರ್ಲುಡೆ ಆಯ್ತಾ ಪೊಲಬನು ಕೊರಿಯರು ಯಾನು ಈ ಪೊರ್ತುಡು ತಿಮ್ಮಪ್ಪ ಪೂಜಾರ್ಲೆಗ್ ಮಾತ ನಮ್ಮ ವೀಕ್ಷಕ ಬಂಧುಲ ಪರವಾದ ಯಾನ ಮೋಕೆಡು ಸಲ್ಮ ಸಂದಾವೆ ತಿಮ್ಮಪ್ಪಣ್ಣ ಅಂಚನೆ ಚಂದ್ರಾಸ ಕಣಂತೂರು ಮೇರೆಗಲ ಯಾನ ಮಾತ ವೀಕ್ಷಕರನ ಪರವಾದಲ ಭಾರಿ ಮೋಕೆದ ಸೊಲ್ಮೆನು ಸಂದಾವೆ ಒಂದಲೆ ಈ ಒಂಜಿ ತುಳು ತುಡರ್ ಪಾತ್ರೆ ಕತೆನ ಇಡಕ್ಯಾನ ಮುಗಿತೊಂದಲ್ಲೇ ಸೊಲ್ಮೇಲು ಮಾತೆರೆಗ್ಲ ಸೊಲ್ಮೇಲು.